ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್, ಉಡುಪಿ. ಸಮಸ್ತ ಸ್ಪಂದನ ವಾಹಿನಿಯ ವೀಕ್ಷಕರಿಗೆ ನಮಸ್ಕಾರ. ಇದು ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ವಿಶೇಷ ಕಾರ್ಯಕ್ರಮ. ಹೆಣ್ಣು ಮಕ್ಕಳ ಸಾಧನೆಯ ಯಶೋಗಾಥೆಯ ಈ ನಮ್ಮ ವೇದಿಕೆಯಲ್ಲಿ ಈ ದಿನ ಇದ್ದಾರೆ ಒಬ್ಬರು ಸ್ಪೆಷಲ್ ಅತಿಥಿ. ಯಾವತ್ತು ನಾನು ನೃತ್ಯಗಾರರಾಗಿರಬಹುದು, ಆ್ಯಕ್ಟ್ರೆಸ್ ಆಗಿರಬಹುದು, ಸಾಹಿತಿಗಳ ಜೊತೆ ಬರ್ತಾ ಇರ್ತೇನೆ. ಈ ವಾರ ನಾನು ತುಳುನಾಡಿನ ಒಬ್ಬರು ರೂಪದರ್ಶಿ ಜೊತೆ ಬಂದಿದ್ದೇನೆ. ಅವರೇ ನಮ್ಮೂರ ಜಾಣೆ. ಅವರನ್ನು ಸ್ವಾಗತಿಸೋಣ. ಸೌಂದರ್ಯ ದೇವಾಡಿಗ ಅವರು. ಸೌಂದರ್ಯ ದೇವಾಡಿಗ ಅವರೇ, ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮಸ್ತೆ. ಈರ್ ತುಳುನಾರ್ದ ಒಂಜಿ ಪೊಣ್ಣು ಪಂಡು ತುಳುಟೆ ಪಾತೆರ್ಗ ನಮ ಈರ್ ಕಿನ್ನೆಪ್ಪ ನಗರಿಂಚಿ ಆದಿಪ್ಪಡು ಕಲ್ಪನೆ ಹಿಡ್ದಿಂಚಿ ಮಾಡಲಿಂಗ್ ಕ್ಷೇತ್ರಕ್ಕೆ ಬೈದಾರು ಪಂಡೆ. ಈರ್ನ ಬಾಲ್ಯ ಮಾತ ಎಂಚೆ ಇತ್ತು, ಎಜುಕೇಶನ್ ಆದಿಪ್ಪು ಒಲ್ ಮಾತ ಕಲ್ದಾರು ಐತ ಬಗ್ಗೆ ಬನ್ನಿ. ಓಕೆ, ನಾನು ಎನ್ನ ಸ್ಟಡೀಸ್ ಮಾತ MRP ಮಲ್ದೇನಿ, DPS ಸ್ಕೂಲ್ಡ್. ಸೊ ಐಟ್ ಬೊಕ್ಕ ಏನು ಎಜುಕೇಷನ್ ಪೊಪ್ಪ ತೀರ್ಪು ಇರ್ಪಂದು ಪದ್ವಾಡ್ ಕಂಟಿನ್ಯೂ ಮಂತೆ, ಪದ್ವಾ ಕಾಲೇಜ್. ಸೊ ಅಲ್ಪರ್ದು ಬೊಕ್ಕ ಏನು ಸ್ಟಾರ್ಟ್ ಮಾಡ್ತೀನಿ. ಡಿಗ್ರಿ ಬಂದಾಗ ಫಸ್ಟ್ ಇಯರ್ ಉಪ್ಪುನಾಗ ಏನು ಸ್ಟಾರ್ಟ್ ಮಾಡ್ತೀನಿ ಎನ್ನ ಮಾಡ್ಲಿಂಗ್ದು ಒಂದೇನು. ಸೊ ಅಲ್ಪರ್ ಬೊಕ್ಕ ಇತ್ತೆ ಕಂಟಿನ್ಯೂ ಒಂದು. ಓಕೆ, ಈರ್ ಎಜುಕೇಷನ್ ಪ್ಲಸ್ ಮಾಡ್ಲಿಂಗ್ ಮತ್ತೊಂದು ಈರ್ ಎಂಚ ಮ್ಯಾನೇಜ್ ಮಲ್ಪೋರು ಎಜುಕೇಷನ್ ಬೊಕ್ಕ ಮಾಡ್ಲಿಂಗ್? ಅವ ಅದು ಸುಲಭ ಇಜ್ಜಿ, ಲೈಕ್ ಎಕ್ಸಾಮ್ಸ್ ತಪ್ಪಾಗ ಪೂರ ಕಷ್ಟ ಆಪುಂಡು. ಬಟ್ ಇಟ್ಸ್ ಓಕೆ, ಯುನೋ ಒಂಜಿ ಫೀಲ್ಡ್ಗೆ ಪೋಡು ಪನ್ನಾಗ ಬ್ಯಾಲೆನ್ಸ್ ಮಲ್ಪರ ಗೊತ್ತುಪ್ಪೋಡು. ಎಂಚ ನಮ್ಮ ಫ್ಯಾಮಿಲಿ ಬೊಕ್ಕ ವರ್ಕ್ ಲೈಫ್ ಬ್ಯಾಲೆನ್ಸ್ ಮಲ್ಪನ ಅಂಚನೆ ಇತ್ತರೆ ಮಾಡ್ಲಿಂಗ್ ಬೊಕ್ಕ ಸ್ಟಡೀಸನ್ನು ಬ್ಯಾಲೆನ್ಸ್ ಮಾಡ್ತೊಂದಲ್ಲ. ಓಕೆ, ಈ ನಮ್ಮನೆ ಎಜುಕೇಷನ್ ಸಿಸ್ಟಮ್ ಏನಪ್ಪ ಪೂರ ಏಕಲ ಕಾಂಪಿಟೇಷನ್ ಉಂಟು, ಪ್ರತಿ ಒಂಜಿ ಏಕಲ ಕಾಂಪಿಟೇಷನ್ ಉಂಟು. ಬಟ್ ಮಾಡ್ಲಿಂಗ್ ಆತ ಕಾಂಪಿಟೇಷನ್ ದೀಪುಜೆ ಅದಕ್ಕೆ ಎಂಚ ಮ್ಯಾನೇಜ್ ಮಲ್ತೊಂದಿತ್ತಾರೆ, ಕಾಂಪಿಟೇಷನ್ಗೆ ಎಂಚ ಪೋಂದಿತ್ತಾರ? ಆ್ಯಕ್ಚುಲಿ ರಾಂಗ್. ಆ್ಯಕ್ಚುಲಿ ಕಾಂಪಿಟೇಷನ್ ಮಾತ ಫೀಲ್ಡ್ಲು ಉಂಡವೆ, ಪ್ರೆಷರ್ಲು ಉಪ್ಪು ನಮಕ್ ಬ್ಯಾಕ್ ಸ್ಟೇಜ್ ಏತು ಪ್ರೆಷರ್ ಉಪ್ಪು. ನಂದು ಫ್ರಂಟ್ ಸ್ಟೇಜ್ ಗೊತ್ತಾಪುಜು ನಮ್ಮ ತೊಚ್ಪೌಜ ಬ್ಯಾಕ್ ಸ್ಟೇಜ್ ರಪ್ಪ ಕ್ವಿಕ್ ಡ್ರೆಸ್ ಚೇಂಜ್ ಮಲ್ಪೋಡು. ಎಂಚ ನಮ್ಮ ಎಕ್ಸಾಮಿಗೆ ಪ್ರಿಪೇರ್ ಆಪನ ಅಂಚನೆ ಮಾಡ್ಲಿಂಗ್ ಇಡ್ಲ ನಮ್ಮ ಪ್ರಿಪೇರ್ ಆದೇ ಪೋಪಿನಿ. ಸೊ ಈಕ್ವಲಿ ಟೆನ್ಷನ್ಸ್ ಪ್ರೆಷರ್ ಉಪ್ಪುಂಡೆ. ಎಜುಕೇಷನ್ ಟೆನ್ಷನ್ ಉಂಡ ಅಂಚನೆ ಸೇಮ್ ವೇ ಮಾಡ್ಲಿಂಗ್ ಇಡ್ಲು ಉಂಡು ಪ್ರೆಷರ್. ಇರ್ನ ಹಾಬೀಸ್ ಬಗ್ಗೆ ನೋಡ್ದು ಮಾಡ್ಲಿಂಗ್ ಸ್ಕೂಲ್ ಉಡಿಪನ ಮಲ್ತೊಂದಿತ್ತ, ಸ್ಕೂಲ್ ಎಂಚ ಕಾಂಪಿಟೇಷನ್ ಮಲ್ತೊಂದಿತ್ತಾರ? ಸ್ಕೂಲ್ ಏನು ಸ್ಟಾರ್ಟ್ ಮಾಡಿದೆ, ಸ್ಕೂಲ್ ಡುಪ್ನಾಗ ಹಿಂಗೆ ಫ್ಯಾನ್ಸಿ ಡ್ರೆಸ್ ಕಾಂಪಿಟೇಷನ್ ಪೋಂದಿತ್ತೆ. ಸೊ ಹಿಂಗೆ ಸ್ಟೇಜ್ ಫಿಯರ್ ಜಾಸ್ತಿ ಇತ್ತೇನಪ್ಪ ಗೆಲ್ಲಪ್ಪನಾಗ. ಸ್ಟೇಜ್ ಪೋಪನ್ ಪನಾಗ ಇಜ್ಜಿ ಪೂರ ನಾಟಕ ಬರ ಮಲ್ತೊಂದಿತ್ತೆ. ಅವಾಗ ಧೈರ್ಯ ಬಂತದ್ದು ಸ್ಟೇಜ್ ಪೂರ ಸ್ಟಾರ್ಟ್ ಮಾಡ್ದೆ. ಫಸ್ಟ್ ಯಾನ ಶಾರದಾ ಪೂಜೆ ಪುನಾಗ ಒಂದು ಫ್ಯಾನ್ಸಿ ಡ್ರೆಸ್ ಕಾಂಪಿಟೇಷನ್ ಸ್ಟಾರ್ಟ್ ಮಾಡ್ತೀನಿ ಮಾಡ್ಲಿಂಗ್ ಮಲ್ಪಾರ. ಐಟ್ ಬೊಕ್ಕ ಹಿಂಗೆ ಅದನ್ನ ಒಂಜಿ ಪುದರ್ ತಿಕ್ಕೋಡು ಅಂಚ ಪೂರ ಎಜುಕೇಷನ್ ಇಸ್ ಜಸ್ಟ್ ಅ ಪಾರ್ಟ್ ಆಫ್ ಲೈಫ್ ಅಂದ ಹಿಂಗೆ ಪಂಡ ಐಟ್ ಅರ್ನಿಂಗ್ಸ್ ಮಾತ್ರ ಮಲ್ಪೊಲಿ. ಪ್ಯಾಷನ್ ಇಸ್ ಸಮಥಿಂಗ್ ವೇರ್ ಯು ಸ್ಯಾಟಿಸ್ಫೈ ಯುವರ್ ಸೆಲ್ಫ್ ಅಂದ. ಸೊ ಅನ್ಸ ಐ ಸ್ಟಾರ್ಟೆಡ್ ಮೈ ಕರಿಯರ್ ಆಸ್ ಅ ಮಾಡೆಲ್. ಈ ರೀತಿ ಪಂಡರ್ ಯಾನೊಂಜಿ ಫಸ್ಟ್ ಸ್ಟೇಜ್ ಫಿಯರ್ ಹೆಂಗೆ ಮಸ್ತ್ ಯಾನ್ ದುಂಬೆ ಪೋವಂದಿತ್ತು ಜಿ ಪಂಡರ್ ಶಾರದಾ ಪೂಜೆದಪ್ಪ ಗೊಂಚ ಕಾಂಪಿಟೇಷನ್ ಬರುತ್ತೆ. ಎಕ್ಸ್ಪೀರಿಯನ್ಸ್ ಅಪ್ಪಗೆ ಮಸ್ತ್ ಎಲ್ಲಿ ಇತ್ತೆ. ಫಸ್ಟ್ ಏನು ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಆಸ್ ಅ ಮಾಡೆಲ್ ಅಂತ ಪನ್ವಲಿ. ಸೊ ಆ ಫ್ಯಾನ್ಸಿ ಡ್ರೆಸ್ ಕಾಂಪಿಟೇಷನ್ ಬಟ್ ಫುಲ್ ಮಾಡಲಿಂಗ್ ಸ್ಟೈಲ್ ಇರ್ತಾರೆ. ಸೊ ಅಪ್ಪಗ ಪೂರೆಲ್ಲ ಊಟ ಮಲ್ಪನ ಪರ ಖುಷಿ ಆಡಂಕ್ ಅದಾದೆ ಫೋಕಸ್ ತಿಕ್ಕೊಂದುಂಡು, ಅಟೆನ್ಷನ್ ತಿಕ್ಕೊಂದುಂಡು ಪನ್ನಾಗ ವೈ ನಾಟ್ ಸ್ಟಿಲ್ ಮೋರ್ ಪನ್ಪನ್ ಒಂಜುಂದ. ಸೊ ಪೂರೆಲ್ಲ ಅಟೆನ್ಷನ್ ಕೊರ್ಪೇರ್ ಬೊಕ್ಕ ಪುದರ್ ತಿಕ್ಕೊಂದುಂಡು, ಯೋರ್ ನೇಮ್ ವಿಲ್ ಬಿ ಇನ್ ಬಿಗ್ ಬ್ಯಾನರ್ಸ್. ಸೊ ಅನ್ಸ ಇಂಟ್ರೆಸ್ಟ್ ಜಾಸ್ತಿ ಅಂಡ್ ಮಾಡ್ಲಿಂಗ್ ನೆಟ್. ಈರು ಮಾಡ್ಲಿಂಗ್ನ ಹಾಬೀಸ್ ಆದದೆ ತೊಂದಿನ ಅತ್ತ ಲೈಫ್ ಜರ್ನಿದ ಒಂಜಿ ಪಾರ್ಟ್ ಆದದೆ ತೊಂಡ? ಹಾಬೀಸ್ ಅಂತ ಪನ್ನೆ ಅತ್ತೆ ಪ್ಯಾಷನ್ ಅದೇ ತೊಂದೆ. ಸಿ ಓಲ್ಪೈರೆಗೆ ಖುಷಿ ತಿಕ್ಕೊಂಡು ವರ್ಕ್ ಲೈಫ್ ಇರೇ ಪ್ರೆಷರ್ ಎಪ್ಪುನ್ ಜಾಸ್ತಿ ಅದು ಮುಲ್ಪೈರೆಗೆ ಒಂಚೂರು ಫನ್ ಮೂಮೆಂಟ್ಲ ತಿಕ್ಕೊಂಡಿರೆಗೆ ಇಟ್ ಪಂಡ ಅಟೆನ್ಷನ್ನ ತಿಕ್ಕೊಂಡು ಹೊಸ ಜನಕ್ಲೆ ಮಿಂಗಲ್ ಆಯ್ರೆಲ್ಲ ತಿಕ್ಕೊಂಡು ವರ್ಕ್ ಪಂಡ ಒಂಚು ರೂಮ್ದೊಲೈ ನಮಗೆ ಕುಲೊಂದು ಕಂಪ್ಯೂಟರ್ ಎದುರು ವರ್ಕ್ ಮಲ್ಪನ. ಬಟ್ ಒಂದು ಅನ್ಸತ್ತೆ ಸೋ ಮೆನಿ ಪೀಪಲ್ ವಿಲ್ ಬಿ ದೇರ್, ಬೊಕ್ಕ ಲೈಟ್ ಕ್ಯಾಮರಾ ಆ್ಯಕ್ಷನ್ ಅವು ಪೂರ ಉಪ್ಪುಂಡತ್ತೆ. ಸೊ ಇಟ್ ವಿಲ್ ಗಿವ್ ಮೋರ್ ರಿಲ್ಯಾಕ್ಸ್ ಫೀಲ್ ಆಪುಂಡು, ನಮಕ್ ಸ್ಯಾಟಿಸ್ಫ್ಯಾಕ್ಷನ್ ಉಪ್ಪುಂಡು ಮೂವಿ ವಿಷಯ ಇಡ್ಲ ಅನ್ಸ. ಓಕೆ, ಈರು ಮಾಡ್ಲಿಂಗ್ ಪಂಡ ಮಾಡ್ಲಿಂಗ್ ಬಿಡ್ತು ಬೇತೆ ಹಾಬೀಸ್ ದಾದೊಂಡೆರಡ? ಬೇತೆ ಹಾಬೀಸ್ ಪಂಡ ಕುಕ್ಕಿಂಗ್ ಹಿಂಗೆ ತಿನ್ಪುನ್ ಪಂಡ ಭಾರಿ ಇಷ್ಟ. ಸೊ ಫುಡಿ ಅನ್ಸ ಕುಕ್ಕಿಂಗ್ ಹಿಂಗೆ ಮಸ್ತ್ ಇಷ್ಟ ಕುಕ್ಕಿಂಗ್. ಬೊಕ್ಕ ಟ್ರಾವ್ಲಿಂಗ್ ಜರ್ನಿ ಮಲ್ಪುನ್ ಪಂಡ ಇಷ್ಟ. ಹಿಂಗೆ ಐ ಬೊಕ್ಕ ಹಿಂಗೆ ಹೊಸ ವಿಷಯನ ಕಲ್ಪುನ್ ಪಂಡ ಭಾರಿ ಇಷ್ಟ. ಸೊ ಯಾನು ಮಸ್ತ್ ವಿಷಯನ ಕಲ್ತೋನ್ವೆ ಏರಂಡಲ್ಲ ಒಂದೊಂಜಿ ಪಸತ್
ಇನ್ವೆನ್ಷನ್ ದಾದ ಆತನ ಪನ್ನಗ ಐತ ಬಗ್ಗೆ ಹಿಂಗೆ ಮಸ್ತ್ ಇಂಟ್ರೆಸ್ಟ್ ಕ್ಯೂರಿಯಾಸಿಟಿ ಜಾಸ್ತಿ ಹಿಂಗೆ ವಿಷಯ ಇಲ್ಲ ಸೊ ಅನ್ಸಮ್ ಇರು ಫುಡ್ಡಿ ಲವರ್ ಪಂಡರ್ ಫುಡ್ ಪನ್ನಗ ಎಂಕಲ್ಲೆಗ್ಲ ಮಸ್ತ್ ಇಂಟ್ರೆಸ್ಟ್ ಏನು ಮತ್ತು ಸ್ಪೆಷಲ್ ಐಟಮ್ ಅಲ್ಪರ್ ಇರ್ನ ಸ್ಪೆಷಲ್ ದಾದೆ ಬಿರಿಯಾನಿ ಟಿಕ್ಕಾ ಬಿರಿಯಾನಿ ಒಂಜಿ ಯೂಟ್ಯೂಬ್ ಫಸ್ಟ್ ಮಲ್ದಿನಿ ನಾನು ಇನ್ನು ಫಸ್ಟ್ ಅಡುಗೆನೇ ಅವೇ ಕಲ್ದಿನಿ ನಾನು ಸೊ ಟಿಕ್ಕಾ ಬಿರಿಯಾನಿ ಬೊಕ್ಕ ಫಿಶ್ ಮಸಾಲ ಬೊಕ್ಕ ಕೆಲವು ಇಂಚನೆ ಕೇಕ್ಸ್ ಅವು ಪುರ ಟ್ರಾವೆಲಿಂಗ್ ಪಂಡರ್ ದೂರ ಮಾತ ಪೋಂದಿದ್ದಾರೆ ಟ್ರಾವೆಲಿಂಗ್ ಪಂಡ ತುಲೇನು ಟ್ರಾವೆಲಿಂಗ್ ಫ್ರೀಕ್ ಆಯ್ನೆ ಇತ್ತು ಹಿಂಗೆ ಮಾಡ್ಲಿಂಗ್ ಇಡೀ ಪೂರ ತಿಕ್ಕೊಂಡು ಬ್ಯಾಂಗ್ಳೂರ್ ಆವಡು ಕೊಚ್ಚಿ ಆವಡು ಪೋಂದೆ ಏನೋ ಶೂಟ್ಸ್ ತಾನೆ ಇಟ್ಟು ಪಂದು ಸೊ ಏನೋ ಟ್ರಾವೆಲಿಂಗ್ ಅಲ್ಪನೇ ಹ್ಯಾಪಿ ಇನ್ನು ಟ್ರಾವೆಲಿಂಗ್ ಪನ್ನಗೂ ಬರ್ಪ ಅನ್ಸ ಓಕೆ ಈ ನಮ್ಮನ ಕೋಸ್ಟಲ್ ಏರಿಯಾ ನಮ್ಮ ಪ್ರಕಾರ ಕೋಸ್ಟಲ್ ಏರಿಯಾಡು ಮಾಡ್ಲಿಂಗ್ಸ್ಗೆ ಒಂಚೂರು ಅವಕಾಶ ಕಮ್ಮಿ ಆಯ್ತ ಬಗ್ಗೆ ಏನ ಅಭಿಪ್ರಾಯ ಅವಕಾಶ ನಮ್ಮ ಮಲ್ತೋ ನೋಡಿ ನಮಗೆ ಆಪರ್ಚುನಿಟೀಸ್ ನಮ್ಮ ಏಪಲ ತಿಕ್ಕೊಂಡು ಬಟ್ ರೈಟ್ ಅದು ನಮ್ಮ ಚೂಸ್ ಮಲ್ಪೋಡು ನಮಗೆ ಬೋಡು ಪಂದು ಪೂರೈಕ್ಲ ಪೋಡು ಪನ್ಪುನ ಅತ್ತು ಎನ್ನ ಪ್ರಕಾರ ಇರೆಗ್ ಗೊತ್ತುಪ್ಪುಡು ಅವು ಇರೆಗ್ ಯೂಸ್ ಆಪುಂಡ ಬಕ್ ಐದು ಇರೆಗ್ ದಾಲ ಬೆನಿಫಿಟ್ಸ್ ಉಂಡ ಪಂದು ರೈಟ್ ಬೊಕ್ಕ ಚೂಸ್ ಮಲ್ಪೋಡು ಇಜ್ಜಿ ಪಂದತ್ತು ಉಂಡು ಬಟ್ ಅವೇ ಎಂ ಪನ್ಯಾಕನ್ ಚೂಸ್ ದ ರೈಟ್ ಒನ್ ಅನ್ಸು ಓಕೆ ಇರೆಗ್ ಮಿಸ್ ದೇವಾಡಿಗ 2022 ರನ್ನರ್ ಅಪ್ ಆತಾರೆ ಬೊಕ್ಕ ನವತಾರೆ ಪನ್ಪಿನ ಒಂಜಿ ಮಾಡ್ಲಿಂಗ್ ದ ಪ್ರಶಸ್ತಿಲಿ ಇರ್ನ ಮುಡಿಕ ಬೈದನ್ ಅಂಚಿನ ಮಸ್ತ್ ಪ್ರಶಸ್ತಿಲಿ ಬೈದಿನ ಇರೆಗ್ ಸುರುಕು ತಿಕ್ಕದಿನ ಪ್ರಶಸ್ತಿ ಬೊಕ್ಕ ಆ ಸಮಯಗ ಆಯನಂಚಿನ ಎಕ್ಸ್ಪೀರಿಯನ್ಸ್ ದ ಬಗ್ಗೆ ಪನ್ನಿ ಓಕೆ ಮಾಡ್ಲಿಂಗ್ ಮಂತೊಂದು ಇತ್ತೇನು ಫೋಟೋ ಶೂಟ್ಸ್ ಮಾತಾ ಬಟ್ ಪೇಜೆಂಟ್ ಅವೇ ಮಿಸ್ ದೇವಾಡಿಗ ಅವೇನ ಫಸ್ಟ್ ಒನ್ ಸೊ ಕಮ್ಯುನಿಟಿ ರೀತಿನ ಹತ್ರ ಯಾನ್ ಏರ್ ಬಂದು ಏರಿಗ್ಲ ಗೊತ್ತಿತ್ತು ದೇವಾಡಿಗ ನೈಟ್ ಸೊ ಅಲ್ಪ ಒಂಜಿ ರೆಕಗ್ನೈಸೇಷನ್ ತಿಕ್ಕೊಂಡು ಐಟ್ ಬೊಕ್ಕ ಐಟೊಂದು ಎಕ್ಸ್ಪೀರಿಯನ್ಸ್ ಅಂಡ್ ಸ್ಟೇಜ್ ವಿಯರ್ ಪಾತಿರ್ನೈಟ್ ಫುಲ್ ಪಿರಾವೆ ಆ ಪನ್ಯಾಕ ನಿಂಗೆ ಸ್ಟೇಜ್ ಇರ್ದಾದ ಪಾತಿರೋಡು ಏಡೇನು ಸೊಪ್ಪು ಅವು ಪುರಿಂಗ್ ಗೊತ್ತಿತ್ತು ಬಟ್ ಅಲ್ಪ ಇಂಕಚ್ಚು ನಾಲೆಜ್ ತಿಕ್ಕೊಂಡು ಬೊಕ್ಕ ದ ವೇ ಯು ಸಿಟ್ ಈಟ್ ಎವ್ರಿಥಿಂಗ್ ಮ್ಯಾಟರ್ಸ್ ಪೂರೇರೆಗ್ಲ ಒಕ್ಕೋಡ್ ಫೀಲ್ ಮಲ್ಪರ ಬಲ್ಲಿ ಪಂದೊಂಜು ಗೊತ್ತಾಂಡ್ ಐ ಅನ್ಸ ಸ್ಟಾರ್ಟ್ ಆಂಡ್ ಬಟ್ ಅವು ಹಿಂಗೆ ಮಸ್ತ್ ಪ್ರೀಷಿಯಸ್ ದಾಯ್ ಪಂಡ ಅಲ್ಪರ್ದೇನು ಕೊಂಚ ಧೈರ್ಯ ತಿಕ್ಕಿನ ಸ್ಟೇಜ್ದು ಇಂಚ ಪಾತೆರೋಡು ಇಂಚ ನಡಪೊಡು ಬೊಕ್ಕ ಏರ್ಡ ಇಂಚ ಬಿಹೇವ್ ಮಲ್ಪೊಡು ಈರಿಗೆ ಅಪ್ಸ್ ಆ್ಯಂಡ್ ಡೌನ್ಸ್ ಇಂಚ ಉಪ್ಪುಂಡು ಈರೊಂಜು ವಿನ್ನರ್ ಆಯ್ ಬೊಕ್ಕ ಅಪ್ಪುರ ಅಲ್ಪರ್ ಸ್ಟಾರ್ಟ್ ಆಯ್ನ್ ಸೊ ಐಟ್ ಬೊಕ್ಕಿಂಗ್ ಪಾಸಿಟಿವ್ ವೈಬ್ಸ್ ಪರ ಸ್ಟಾರ್ಟ್ ಆನ್ ಐ ಬೊಕ್ಕ ಕಂಟಿನ್ಯೂ ಮಂತೊಂದು ಪೋಯತ್ ಸೆಕೆಂಡ್ ಈಸ್ ವೀಕೆಂಡ್ ಅವತಾರೆ ಸ್ವಲ್ಪ ಐರ್ ದುಂಬು ಫೇಸ್ ಆಫ್ ಹೆವೆನ್ ರೋಸ್ ಪನ್ಪನ ಒಂಜಿತ್ತು ನೈಟ್ ಬ್ಯಾನರ್ಸ್ ಪೂರ ಬತ್ತಿತ್ತಂಡು ಮಾಲ್ಡ್ ಮಾತ ಸೊ ಹೆಂಗೆ ಅಟೆನ್ಷನ್ ತಿಕ್ಕೊಂದು ಪನ್ನಾಗ ಸಮ್ವೇರ್ ಐಮ್ ಗೆಟಿಂಗ್ ಅ ನೇಮ್ ಸೊ ಐ ವಾಸ್ ವೆರಿ ಇಂಟ್ರೆಸ್ಟೆಡ್ ಅನ್ಸ ಅಲ್ಪರ್ ಬಕ್ಕ ಸ್ಟಾರ್ಟ್ ಅವ್ನು ಪೂಂಡು ಪ್ರತಿಯೊಂದು ಕ್ಷೇತ್ರೊಡ್ಲ ಒಂಜಿ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಇರೇಗ ಆಯ್ನಂಚಿನ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ಲ ಐತೊಟ್ಟು ವರ್ಸ್ಟ್ ಎಕ್ಸ್ಪೀರಿಯನ್ಸ್ಲ ಪನೋಡು ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಇಂಕ 2020 ಸಕ್ಸಸ್ ತಿಕ್ಕೊಂಡೆ ಪೋಂಡು ಬ್ಯಾಕ್ ಟು ಬ್ಯಾಕ್ ವರ್ಸ್ಟ್ ಪಂಡ ಪಿರೋ ಅವ್ರದ್ದು ಚೂರು ಹರ್ಟ್ ಮಲ್ಪರ್ ಸ್ಟಾರ್ಟ್ ಮಲ್ತೇರು ಲೈಕ್ ಅವು ಕಾಸು ಕೊಡ್ದು ತಿಕ್ಕಿನಿ ಅನ್ಸನ್ಸ ಪನ್ ಅವು ಪುರ ಒಂಚೂರು ಲೈಕ್ ಸಿ ದೇರ್ ಇಸ್ ನಥಿಂಗ್ ಸೇ ದಟ್ ಯು ಹ್ಯಾವ್ ಟು ಗಿವ್ ಮನಿ ಅಂಡ್ ಟೇಕ್ ಟ್ಯಾಲೆಂಟ್ ಇಂಪಾರ್ಟೆಂಟ್ ಆ್ಯಕ್ಚುಲಿ ಟ್ಯಾಲೆಂಟ್ ಇಜ್ ನೀರು ಏತ್ ಅಮೌಂಟ್ ಕೊಡ್ನಲ್ಲ ಅವು ವೇಸ್ಟೇ ಆನ್ ಸ್ಕ್ರೀನ್ ಬಂದಾಗ ಎಬ್ಬಾಲು ಶೋಕ್ ತೋಜಲ್ ಪನ್ಪುನ ವಸ್ತೆ ಅತ್ತು ಸೊ you have to have talent, not money. Money ಮಾತಿರಗ್ಲ ಬರ್ಪುನ್ ಪೋಪುನ್ ಬಟ್ ಟ್ಯಾಲೆಂಟ್ ಮಾತಿರಗ್ಲ ಪುಜತೆ ಸೊ ಅಕಾರ್ಡಿಂಗ್ ಟು ಮೀ ಟ್ಯಾಲೆಂಟ್ ಅವು ಒಂಜಿ ವರ್ಸ್ಟ್ ಫೀಲಿಂಗ್ ಆಯ್ನಿ ಅವೇ ಕಾಸು ಕೊಡ್ದು ಪೂರ ವಿನ್ ಆಯ್ನಿ ಪನ್ಪುನ್ ಒಂಜಿ ಬ್ಯಾಡ್ ರೂಮರ್ಸ್ ಬತ್ತಿತ್ತನ್ ಸೊ ದ್ಯಾಟ್ಸ್ ವಾಟ್ ಇರು ಪಂಡರ್ ಕಾಸು ಕೊಡ್ದು ಏನು ವಿನ್ ಆಯ್ನಂದು ಪಂಡಿರು ಪಂದ ಅದಾಗಿರೆ ಫಸ್ಟ್ ಫೀಲಿಂಗ್ ಆದಿಪ್ಪು ಆತಂಡೆ ಅದಾಗಿರ ಅವೇನು ಎಂಚದೆ ತೊಂಡರ್ ಎನ್ನ ಲೈಫ್ ಯಾನು ಪೂರ ವಿಷಯ ಇಡ್ಲೆಜ್ಜೆ ಒಂದು ಸೆಲ್ಫ್ ಮೋಟಿವೇಟರ್ ಲಕ ಯಾನೆ ಯಾನ್ ಬೇತಕಲಿ ಇರ್ದು ಮೋಟಿವೇಟ್ ಆಪುಜಿ ಸೊ ಯಾನ್ ಓ ವಿಷಯ ನಿಜೆ ಮಸ್ತ್ ಸೀರಿಯಸ್ ಆಗಿ ತಿಂಕೆ ಮಲ್ಪುಜಿ ಹೆಂಗ್ ಖುಷಿ ತಿಕ್ಕುನ ವಿಷಯನ ಮಾತ್ರ ಏನು ತಿಂಕ್ ಮಲ್ಪುನ್ ಬಕ್ಕ ಯಾನ್ ಗ್ರೀಡಿ ಬಂದವೆ ಯಾನ್ ಎನ್ನ ಬಗ್ಗೆನೇ ಎನ್ವನ್ ಪೋಪುನ್ ಸೆಕೆಂಡ್ ಅನ್ಸ ಸೊ ಫಸ್ಟ್ ಎನ್ನ ಫೋಕಸ್ ದಾದೈತೆ ನಾನು ಐತ ಮಿತ್ತೆ ಕಾನ್ಸಂಟ್ರೇಟ್ ಮಂತಂಪಯ ಪನೊಂದು ಪಡು ಪನ್ಪುನಕುಲ್ ಪನ್ಪೇರು ಅನ್ಸಿನ ಒಂಜಿ ಥಾಟರ್ ಕಂಟಿನ್ಯೂ ಮಂತಂಪೋಯ್ ಓಕೆ ಪ್ರತಿ ಒಂಜಿ ಕ್ಷೇತ್ರ ಆವಾಡ್ ಒಂಜಿ ಟ್ರೈನರ್ ನಕುಲ್ ಬೋಡೆ ಪಂಡ ನಮ್ಮ ಒಂಜಿ ಸಾಧನೆ ಸಾಧಿಸೋಡಂಡ ಗುರು ಇಪ್ಪೋಡೆ ಇರ್ನ ಈ ಮಾಡಲಿಂಗ್ ಕ್ಷೇತ್ರ ಗುರು ಏರು ಆ್ಯಕ್ಚುಲಿ ಗುರು ಪನ್ಪುನ ನಿಜ ಯಾನ್ ಯೂಟ್ಯೂಬ್ ತೂದು ಸ್ಟಾರ್ಟ್ ಮಾಡ್ತೀನಿ ಅನ್ನೋದೇನು ಸೊ ಮಾಡೆಲ್ ಆಪುನ ಒಂಜಿ ಆಸೆ ಇತ್ತನ್ ಪ್ಯಾಷನ್ ಇತ್ತು ನಂಗೆ ಸ್ಟೈಲಿಶ್ ಡ್ರೆಸ್ ಮಲ್ಪೋಡು ಟ್ರೆಂಡ್ ಸೆಟ್ ಮಲ್ಪೋಡು ಪನ್ಪುನ ಸೊ ಯೂಟ್ಯೂಬ್ ತೂದು ಕಲ್ತ ಯಾನ್ ಸೊ ಗುರು ಪನ್ಪುನ ಇಡೆಮುಟ ಏರ್ಲೇಜರ್ ಬಟ್ ಎಂಕೊಂಜಿ ಬ್ಯಾಕ್ ಬೋನ್ ಆದ ಏನು ಪೊಪ್ಪೆ ಎತ್ತಿರ್ ತುಂಬು ಐ ಬೊಕ್ಕ ಇತ್ತೆ ಎಂಕೊಂಜಿ ಕೆಲವು ವೆಲ್ ವಿಶರ್ಸ್ ಉಲ್ಲೇರ್ ಸೊ ಅಕ್ಕಲು ಗೈಡ್ ಮಲ್ಪೇರ್ ಸೊ ದಿಸ್ ಇಸ್ ನಾಟ್ ಸೂಟಿಂಗ್ ಯು ಚೇಂಜ್ ದರ್ ಔಟ್ಫಿಟ್ ಅನ್ಸಪುರ ಚುಚ್ಚುರು ಗೈಡ್ ಮಲ್ಪುನ ಅಕ್ಲೇರ್ ಓಕೆ ಪ್ರಾಕ್ಟೀಸ್ ಮೇಕ್ಸ್ ಮ್ಯಾನ್ ಪರ್ಫೆಕ್ಟ್ ಅಂದು ಒಂಜಿ ಪಾತರೇನು ಉಂಡು ಪ್ರತಿಯೊಂದೊಂದಿಕ್ಲ ಪ್ರಾಕ್ಟೀಸ್ ಮಲ್ಪೊಡೆ ನಿಕ್ಲ ಮಾಡಲಿಂಗ್ ಇಡೆ ಎಂಚಿನ ಮಾತ ಪ್ರಾಕ್ಟೀಸ್ ಮಲ್ಪುವರೆ ಎಂಚ ಮಲ್ಪುವಾರೆ
ಗ್ರೂಮಿಂಗ್ ಪನ್ಪುನ ಒಂಜಿ ಫಸ್ಟ್ ಉಪ್ಪೊಂಡು ಗೊತ್ತಂದ್ರೆ ಐಟಿರಿ ಎಂಚ ವಾಕ್ ಮಲ್ಪೊಡು ಹೀಲ್ಸ್ ಪಾರ್ದು ಪ್ರಾಕ್ಟೀಸ್ ಬೋರ್ಡೆನ್ ಇಜ್ಜಿಂದ ಈರ್ ರ್ಯಾಂಪ್ ನಡಪಾರ ಆಪುಜಿ ಸೊ ಅವು ಮೇಯ್ನ್ ಐ ಬೊಕ್ಕ ಮೇಕಪ್ ಐ ಬೊಕ್ಕ ಎಂಪಂಡೆ ಕುಲ್ಲುನ ಸ್ಟೈಲ್ ಪೂರ ಆಬ್ವಿಯಸ್ಲಿ ಈರ್ ಒಟ್ರಸ್ತಿ ಪೋದೊಂಜಿ ಪಬ್ಲಿಕ್ ಕುಲ್ಲೇರ ಆಪುಜಿ ದಟ್ಸ್ ಮೇಯ್ನ್ ಇಂಪಾರ್ಟೆಂಟ್ ಈರ್ ಎಂಚ ಕುಲ್ವರ್ ಈರ್ ಎಂಚ ಪಾತಿರುವರು ಬೊಕ್ಕ ಈರ್ ಎರೋಗೆನ್ಸ್ ಪೂರ ಮಲ್ಪರನೆ ಬಲ್ಲಿ ಈ ಡೌನ್ ಟು ಅರ್ತ್ ಪರ್ಸನ್ ದಾಯಪಂಡ ಇರೇನ್ ತೂದು ಕಲ್ಪಿರ್ ಜನಕ್ಕುಲ್ ಈರೊಂಜಿ ಇನ್ಸ್ಪಿರೇಷನ್ ಆದುಪ್ಪರ್ ಬೇತೆಕ್ಲಿಗ್ ಸಮ್ ಪೀಪಲ್ ವಿಲ್ ಗೆಟ್ ಇನ್ಸ್ಪೈರ್ಡ್ ಬೈ ಯು ಸೊ ಅಲ್ಪ ಈರಿಗೆ ಮಸ್ತ್ ಕಲ್ಪರಪ್ಪು ನೀರು ಪಾತಿರ್ನ ಈರ್ ಕುಲ್ಲುನ ಸ್ಟೈಲ್ ಆವಡು ಅತ್ತೆ ಈರು ಡ್ರೆಸ್ಅಪ್ ಮಲ್ಪನ ಸ್ಟೈಲ್ ವಾಕ್ ಮಲ್ಪನ ಸ್ಟೈಲ್ ಮಾತ ಮ್ಯಾಟರ್ ಆಪನ್ ಸೊ ಅವು ಪೂರ ಅಕ್ಕಲ್ ಕಲ್ಪವರ್ ಇರಿಗೆ ಬ್ಯಾಕ್ ಸ್ಟೇಜ್ ಅವೇ ಪಂದ್ರೆ ಬ್ಯಾಕ್ ಸ್ಟೇಜ್ ಪ್ರಿಪರೇಷನ್ ಮಸ್ತ್ ಉಪ್ಪುನ್ ಆನ್ ಸ್ಟೇಜ್ ಗೊತ್ತಾಪುಜ್ ಓಕೆ ಪ್ರಿಪೇರ್ ಆದ್ ನಿಕು ಸ್ಟೇಜ್ದ ಮಿತ್ತು ಬರ್ಪರ್ ಏನ ಏತ್ ರೌಂಡ್ಸ್ ಇಪ್ಪುಂಡು ಏನ ಮಾತ ಒಂಜಿ ಉಂದಿಪ್ಪುಂಡು ಏನ ಸ್ಟೇಜಸ್ ಸೈಡ್ ಒಂಜಿ ಲೆವೆಲ್ ಪಂದಿಪ್ಪುಂಡು ಅತ್ತ ಏನ ಮಾತ ಲೆವೆಲ್ ಇಪ್ಪುಂಡು ಎಂಚಿನ ಮಾತಕ್ಕೆ ಏನು ಅಲ್ಪ ಅವು ಡಿಪೆಂಡ್ ಅಪಾನ್ ದ ಕಾಂಪಿಟೇಷನ್ ಇತ್ತ ಕಾಂಪಿಟೇಷನ್ ದಾಂಡ ಇರೇಗ ಫಸ್ಟ್ ಒಂಜು ಲೆಹೆಂಗಾ ಪಾರ್ದು ವೆಸ್ಟರ್ನ್ ರೌಂಡ್ ಉಪ್ಪುಂಡು ಸೆಕೆಂಡ್ ಆದ್ ಬೊಕ್ಕ ಕ್ವೆಶನ್ ಆನ್ಸರ್ ರೌಂಡ್ ಅಂಚ ಪೂರ ಉಪ್ಪುಂಡು ಬಟ್ ಇಫ್ ಇಟ್ ಈಸ್ ಎನ್ ಡಿಸೈನರ್ ವಾಕ್ ಪಂಡ ಡಿಸೈನರ್ ನಕ್ಕಲ್ ಔಟ್ಫಿಟ್ ಪಾರ್ದು ನಮ್ಮ ನಡಪರ್ ಉಪ್ಪುಂಡು ಅವಳಿರ್ ಮೇಯ್ನ್ ಅದು ಡ್ರೆಸ್ ದ ಮಿತ್ ಫೋಕಸ್ ಮಲ್ಪರ ಮಾಡೆಲ್ನ ಮಿತ್ತತ್ ಮಾಡೆಲ್ ಖಾಲಿ ಝೀರೋ ಫೇಶಿಯಲ್ ಎಕ್ಸ್ಪ್ರೆಷನ್ ಪೋಯ್ರೆ ಬಟ್ ಕಾಂಪಿಟೇಷನ್ ಇರೇನು ಫೋಕಸ್ ಮಲ್ಪ ಡ್ರೆಸ್ನತ್ ಅಂಚ ಒಂಜೊಂಜಿ ನೆಟ್ಟು ಒಂಜೊಂಜು ಲಕ್ಕ ಫೋಕಸ್ ಮಲ್ಪೆ ಓರಾರ ಮಾಡೆಲ್ನ ಫೋಕಸ್ ಮಲ್ಪೆರ್ ಓರಾರ ಅಕ್ಕಲ್ನ ಒಬ್ಜೆಕ್ಟಿನ ಫೋಕಸ್ ಮಲ್ಪರ್ ಅಂಚ ಓಕೆ ಎಂಕಲ್ ಮಾಡಲಿಂಗ್ ಪನ್ನಗ ಪೂರಕಲ ಮೈಂಡ್ ರಪ್ಪ ಬರ್ಪಿಂತಾದ ಪಂಡ ಬ್ಯೂಟಿ ಫಸ್ಟ್ ಮಾಡಲಿಂಗ್ ಐತ ಬಗ್ಗೆ ಇರ್ದಾದ ಪನ್ಪರ್ ಬ್ಯೂಟಿ ಮಸ್ಟ್ ಬಟ್ ನಾಟ್ ಎವ್ರಿ ಟೈಮ್ ಕಾಂಪಿಟೇಷನ್ ಪೋನಾಗ ಬ್ಯೂಟಿ ಈರೆಗ್ ಇಂಪಾರ್ಟೆಂಟ್ ಅತ್ತು ಈ ಕಾನ್ಫಿಡೆನ್ಸ್ ಲೆವೆಲ್ ಆದುಪ್ಪಡು ಅತ್ತ ಈರ್ ಎಂಚ ಒಂಜಿ ಫ್ಯೂಚರ್ದ ಜನ್ರೇಷನ್ ದಕ್ಲಿಗೆ ಮೋಟಿವೇಟ್ ಮಲ್ಪರ ಅವು ಇಂಪಾರ್ಟೆಂಟ್ ಆಪಿನ್ ಪೊರ್ಲು ಎತ್ತದಿರ್ ದಾಲೆ ಯೂಸ್ ಈರ್ ಮೋಟಿವೇಟ್ ಮಲ್ಪರ ಜನ ಪೊರ್ಲು ಇರೆಗ್ ಯೂಸ್ ಆಯ್ತು ಬಟ್ ವೆನ್ ಇಟ್ ಕಮ್ಸ್ ಟು ಫೋಟೋಶೂಟ್ ಬ್ರ್ಯಾಂಡ್ ಶೂಟ್ ಪುರಪ್ಪನಾಗ ಕೆಲವರ ನಮ್ಮ ಮಾಡೆಲ್ ನಕ್ಕುಲೇನು ತೂದು ನಮ್ಮ ಪ್ರಾಡಕ್ಟನ್ನು ಪರ್ಚೇಸ್ ಮಲ್ಪ ಅಲೆಕ್ ಶೋಕ್ ತೋಜನ್ ವೈ ನಾಟ್ ವಿ ಅಂತ ಸೊ ಅಲ್ಪ ಚೂರು ಬ್ಯೂಟಿ ಇಂಪಾರ್ಟೆಂಟ್ ಆಪನ್ ಅತ್ತೆ ಈತ ಮಾತ ಮಾಡಲಿಂಗ್ದ ಬಗ್ಗೆ ಬಂತಾರೆ ಈರ್ ಮಾಡಲಿಂಗ್ ಬರೋಡಾಂಡ ಏರಾಂಡ ಇನ್ಸ್ಪಿರೇಷನ್ ಇಪ್ಪುಡೆ ಈರ್ನ ಇನ್ಸ್ಪಿರೇಷನ್ ಏರು ಮಾಡಲಿಂಗ್ದ ನೆಟ್ ಇನ್ಸ್ಪಿರೇಷನ್ ಅಂದು ಏರ್ಲ ಇಜ್ಜೇರು ಬಟ್ ಎನ್ನ ಡೌನ್ ಟು ಅರ್ತ್ ಪರ್ಸ್ನಾಲಿಟಿ ಎನ್ನ ಪೊಪ್ಪ ಎಂಕ್ ಇನ್ಸ್ಪೈರ್ ಮಲ್ಪುನ ಆರ್ ಮಸ್ತ್ ಸಾಫ್ಟ್ ನೇಚರ್ ಅವೇ ಏತೆ ಒಂಜಿ ಇಂಚಿನ ಸಿಚುವೇಶನ್ ಬತ್ತಿಂಡಲ್ಲ ಆರನ್ನು ಹ್ಯಾಂಡಲ್ ಮಲ್ಪೆ ಅವು ಪೂರ ನೇಚರ್ ಎಂಕ್ ಅರಿಯರ್ದೆ ಬೈತೀನಿ ಬಟ್ ಫೇಲಿಯರ್ಸನ್ನು ಹ್ಯಾಂಡಲ್ ಮಲ್ಪು ನಾನು ಐಶ್ವರ್ಯ ರೈ ಬಚ್ಚಂಡು ಕಲ್ತೀನಿ ಯುನೋ ಫೇಲಿಯರ್ ಎಲ್ಲ ನಮ್ಮ ಸಕ್ಸಸ್ ತಕ್ಕನೇ ಟ್ರೀಟ್ ಮಲ್ಪು ಸಕ್ಸಸ್ ಎಂಚ ನಮಗೆ ಪ್ರೈಡ್ ಆದುಪ್ಪುಂಡ ಫೇಲಿಯರ್ ಎಕ್ಸ್ಪೀರಿಯನ್ಸ್ ಆವೋಡೇಪಲ್ಲ ಎಕ್ಸ್ಪೀರಿಯನ್ಸ್ ಸ್ವಲ್ಪ ನಮಕ್ ಪೋಡಿಗೆ ಪನ್ಪುನೇ ನಮ್ಮ ಮನಸ್ಸು ಪೋದು ಅಂಚ ಫೇಲಿಯರ್ ಆಂಡಲ ನಮಕ್ ಪೋಡಿಗೆ ಪೆರ ಬಲ್ಲಿ ಅಂಚ ಯಾನು ಅರಿಯರ್ದ ಒಂಜಿ ಮೋಟಿವೇಟ್ ಮಲ್ಪ ಪಂಡಾರು ಅವರ ಸೋತುಂಡಲ್ಲ ಪಿರ ಬೈದೇರಾರ್ ಕಾಂಪಿಟೇಷನ್ ಮಿಸ್ ವರ್ಲ್ಡ್ ಆಗಿರತ್ತೆ ಸೊ ದ್ಯಾಟ್ ಇಸ್ ವಾಟ್ ಈ ಮಾಡಲಿಂಗ್ ಕ್ಷೇತ್ರ ಈತ ಮಾತ ಸಾಧನೆ ಮಲ್ದಾರೆ ಸಪೋರ್ಟ್ ಸಿಸ್ಟಮ್ ಬೋಡೆ ನಮ್ಮ ಒಂಜಿ ದುಂಬಾರೋಡಾಂಡ ಸಪೋರ್ಟ್ ಮಲ್ಪನಕುಲು ಇಪ್ಪೋಡೆ ಇರೇಗ ಸಪೋರ್ಟ್ ಮಲ್ಪನಕುಲ ವ್ಯಕ್ತಿಲ್ಲ ಏರಿ ಎನ್ನ ಅಮ್ಮ ಬೊಕ್ಕ ಮೆಗ್ಗೆತ್ತ ಪ್ರೆಸೆಂಟ್ ಆದ ಪೊಪ್ಪೆಜ್ಜರ ಇಜಿಂದ ಆರ್ಲ ಎತ್ತೇರ್ ಬೊಕ್ಕ ಎನ್ನ ವೆಲ್ ವಿಶಸ್ ಆ್ಯಂಡ್ ಒಬ್ವಿಯಸ್ಲಿ ಪಂಡ ಫ್ಯಾಮಿಲಿ ಫ್ರೆಂಡ್ಸ್ ಆವಡು ಫ್ಯಾಮಿಲಿ ಕೆಲವು ಮೆಂಬರ್ಸ್ ಆವಡು ಸೊ ಅಕ್ಲು ಸಪೋರ್ಟ್ ಮಲ್ತೊಂದುಲ್ಲೇರಿತ್ತೆ ಬೊಕ್ಕ ಇತ್ತೆ ಮಸ್ತ್ ಮುಂದ ಪಂಡ ಇಂಚ ಪೋಯಿನೇರ್ದಾತ್ರೆ ಮಸ್ತ್ ಜನ ವೆಲ್ ವಿಶಸ್ ಉಲ್ಲೇರಿತ್ತೆ ಇನ್ಸ್ಟಾಗ್ರಾಮ್ಡ್ ಆವಡು ಪೂರ ಸಪೋರ್ಟ್ ಮಲ್ಪೇರಿ ಯಾನು ಒಂಜಿ ಚೂರು ಒಲ್ಪಲ ಕಾಂಪಿಟೇಷನ್ ಅಂಚಿಂಚ್ ಮಲ್ತದು ಇಫ್ ಐಮ್ ಫೀಲಿಂಗ್ ಲೋ ಅಂದ್ ಹೆಂಗೆ ಕಾಂಡಲ್ಲ ಅಕ್ಕುಲ್ ಹಿಂಗೆ ಚಿಯರ್ ಅಪ್ ಮಲ್ಪೇರಿ ನೋ ಡೋಂಟ್ ಫೀಲ್ ಲೋ ಅನ್ಸ ಸೊ ದೇರ್ ಸೋ ಮೆನಿ ಪೀಪಲ್ ರೈಟ್ ಪರ್ಸನ್ ನಮ್ಮ ಚೂಸ್ ಮಲ್ಪಡೆ ಪನ್ಯಾಕನಿ ಓ ವಿಷಯ ಇಲ್ಲ ನಮ್ಮ ಏರು ಇಂಚ್ ಅಂತ ತೂದ್ ಬೊಕ್ಕ ಎದುರ್ಪೋಡ್ ಸೊ ದ್ಯಾಟ್ಸ್ ವಾಟ್ ಈರಿನ ಪೊಪ್ಪನ ಬಗ್ಗೆ ಪಾತೆರೋ ಗೀರ್ಪಂಡ ಎನ್ನ ಪೊಪ್ಪ ಪಂದ ಇರ್ನ ಪೊಪ್ಪಗ್ ಈರೊಂಜಿ ಮಾಡೆಲ್ ಆತ್ಪಿನ ಆಸೆ ಇತ್ತಂಡ ಮಾಡೆಲ್ ಆಪಿನ ಆಸೆ ಇತ್ತು ಬಟ್ ಹಿ ವಾಂಟೆಡ್ ಮೀ ಇನ್ ಸಮ್ವೇರ್ ವೆರಿ ಹೈ ಓಕೆ ಮಾತಿರ್ಲಿನ ಮಗಳೇನು ರೆಕಗ್ನೈಸ್ ಮಲ್ಪೋಡು ಅಲ್ಲೊಂಜಿ ಮಸ್ತ್ ಎತ್ತರದ ಸನ ಪೋದು ಉಂತೋಡ್ ಪನ್ಪುನೊಂಜಿ ಆಶೆ ಎತ್ತಂಡಾರೇಗ ಹಿ ಆಲ್ವೇಸ್ ಡ್ರೀಮ್ಡ್ ಬಿಗ್ ಫಾರ್ ಮೀ ಸೊ ಅವೇ ನಾನು ಮಲ್ತೊಂದುಲ್ಲೆ ಪನ್ಪುನೊಂಜಿ ಎಲ್ಲಿ ಏನೋ ಸ್ಯಾಟಿಸ್ಫ್ಯಾಕ್ಷನ್ ಎಂಕುಂಡು ಓಕೆ ದುಂಬು ಈ ಕಾಲೇಜ್ ಉಡಿಪ್ಪನಾಗಲ ಮಾಡಲಿಂಗ್ ತೊಗೊಂಡಿತ್ತಾರೆ ಪಂಡಾರೆ ಅದಾಗ ಈ ಎಂಚ ಮ್ಯಾನೇಜ್ ಮಲ್ತೊಂದಿತ್ತಾರೆ ಈ ಲೀವ್ ಬೋರ್ಡ್ ಹಾಪುಂಡು ನೋಟ್ಸ್ ಬೋರ್ಡ್ ಹಾಪುಂಡು ಟೀಚರ್ಸ್ ನಕ್ಲೆ ಎಂಚ ಸಪೋರ್ಟ್ ಮಲ್ತೊಂದಿತ್ತಾರೆ ಮೈ ಗಾಡ್ ಆ್ಯಕ್ಚುಲಿ ಕಾಲೇಜ್ ಸ್ಟಾರ್ಟಿಂಗ್ ಏನು ಮಾಡ್ಲಿಂಗ್ ಸ್ಟಾರ್ಟ್ ಮಲ್ಪುನಾಗ ಚೂರು ಕಾನ್ಫಿಡೆಂಟ್ ಅಕ್ಲಿಗೆ ಎತ್ತಜಿ ಎಜುಕೇಷನ್ ಇಂಪಾರ್ಟೆಂಟ್ ಮಾಡ್ಲಿಂಗ್ ಪ್ಯಾಷನ್ ಅತ್ತ ಬೊಕ್ಕಲ ಮಲ್ಪೋಲಿ ಅನ್ಸಪುರ ಪನೊಂದಿತ್ತೆ ಬಟ್ ವೆನ್ ಐ ಸ್ಟಾರ್ಟೆಡ್ ವಿನ್ನಿಂಗ್ ದ ಕಾಂಪಿಟೇಷನ್ ಅಕ್ಲೆಗಾಂಡ್ ಸಮ್ ವೇ ದಿಸ್ ಗರ್ಲ್ ಹ್ಯಾಸ್ ಅ ಪೊಟೆನ್ಷಿಯಲ್ ಇನ್ ಹರ್ ಶಿ ಕ್ಯಾನ್ ಮ್ಯಾನೇಜ್ ಪಂಡ್ ಬ್ಯಾಲೆನ್ಸ್ ಮಲ್ಪೋಲ್ ಮೋಲು ಬೊಕ್ಕ ಎಜುಕೇಷನ್ ಏನು ಡ್ರಾಪ್ ಔಟ್ ಆತಜ್
ಒಲ್ಪಲ ಏನ ಒವೇ ಕಂಪ್ಲೇಂಟ್ಸ್ಲ ಇತ್ತೇಜ್ ಅಟೆಂಡೆನ್ಸ್ ಒಂಜಿ ಪೋನ್ ಲೀವ್ ನೋಟ್ ಕೊರೋಡ್ ಪನ್ಪುನ ಒಂಜಿ ಮಾತ್ರ ಬಿಡ್ದುವೆ ಇಟ್ಲ ಏನ ಕಂಪ್ಲೇಂಟ್ಸ್ ಇತ್ತೇಜ್ ಐ ವಾಸ್ ವೆರಿ ಗುಡ್ ಇನ್ ಅಕಾಡೆಮೀಸ್ ಸೊ ಇಂಕ್ ಲೀವ್ ನೋಟ್ ಕೊರೋಂದಿತ್ತೆ ಪಂಡ ಅಪ್ರೂವ್ ಮಂತೊಂದಿತ್ತೇರೇನ ಲೀವ್ ಸೊ ಅನ್ಸತ್ ನೋ ಪ್ರಾಬ್ಲಮ್ಸ್. ಮಾಡ್ಲಿಂಗ್ ಪನ್ನಾಗ ಬೇತೆ ಬೇತೆ ಊರು ಕಾಂಪಿಟೇಷನ್ ಪೋರೆಗೆ ಇರ್ತಾನೆ ಇರು ಸುಮಾರು ಊರಿಗೆ ಪೋತಾರ ಅಂತ ಅಂತಾರೆ ಅಲ್ಪದ ಊರುದ ಒಂಚ ಎಕ್ಸ್ಪೀರಿಯನ್ಸ್ ಇರಗೆ ಎಂಚಾಗ್ತಾನೆ. ಆ್ಯಕ್ಚುಲಿ ನಮ್ಮ ಕುಡ್ಲನೇ ಬೆಸ್ಟ್ ಆಲ್ ಟೈಮ್ ಬಿಕಾಸ್ ಇರೇಗ ಮುಲ್ಪ ಮಾತು ಇರೇಗ ಎಲ್ಲಿಯರ್ ದಿನಸು ಗೊತ್ತುಪ್ಪುಂಡು ಪೂರ ಪ್ಲೇಸ್ದ ಬಗ್ಗೆ ಹೊಸ ಏರಿಯಾ ಪೋನಾಗ ಇರೇಗ ಅಲ್ಪ ಪಾತಿರ್ರೆ ಚೂರು ಬಂಗ ಹಾಪುಂಡು ಬೊಕ್ಕಿಗೆ ಒಲ್ಪ ದಾದ ವಸ್ ತಿಕ್ಕುನಂತ ಅರ್ಜೆಂಟಿಗೆ ಇರೇಗ ಅಲ್ಪ ಒಲ್ಪಲ ದಾಲ್ ತಿಕ್ಕುನ್ ಪಂದು ಗೊತ್ತುಪ್ಪುಜು ಸೊ ಹಿಂಗೆ ಕುಡ್ಲಡೆ ಆತು ಅತ್ತ ಅಂಚ ಫೀಲ್ ಮಸ್ತ್ ಸತಿ ಬೈತೇನೆ ಬಟ್ ಸಮ್ವೇರ್ ಯು ನೋ ಟ್ರಾವೆಲಿಂಗ್ ಮಲ್ಪನಾಗ ಇರ್ ಮಾತೇಕ್ಲ ಓಕೆ ಅದು ಉಪ್ಪೋಡು ರೆಡಿ ಅದು ಉಪ್ಪೋಡು ಇಟ್ಸ್ ನಾಟ್ ಲೈಕ್ ಇರ್ ಮುಲ್ಪನೆ ಇಪ್ಪಡು ಮಾಡ್ಲಿಂಗ್ ಪಂಡ ಎಂಚ ಪಂಡ ಇರ್ ಪೂರ ವಿಷಯ ಎಲ್ಲ ರೆಡಿ ಅದು ಉಪ್ಪೋಡು ನೋ ಪನ್ಪುನ ಇರ್ನ ಉಪ್ಪೆರೇನೆ ಬಲ್ಲಿ ವರ್ಡ್ ಸೊ ಯಾ ಅಂಚನೆ ಅವೇ ಪನ್ಪುನತೆ ಬ್ಯಾಲೆನ್ಸಿಂಗ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಇರ್ನ ಲೈಫ್ನ ಎಂಚ ಬ್ಯಾಲೆನ್ಸ್ ಮಲ್ಪ ರೈತ ಮಿತ್ತುಪ್ಪು ಇರ್ನ ಡಿಸಿಷನ್ಸ್ ಸೊ ಯಾನ್ ಇಂಕ್ ಐಟೊಂದು ವಿಷಯ ಐ ಕ್ಯಾನ್ ಬ್ಯಾಲೆನ್ಸ್ ಎನಿಥಿಂಗ್ ಅನ್ಸ. ಓಕೆ ಇರ್ ಬ್ಯಾಲೆನ್ಸ್ ಮಲ್ಪೋರೆ ಎಡ್ಡೆ ಪಂಡಾರೆ ಟ್ರಾವೆಲಿಂಗ್ ಪಂಡಂತೂ ಇರ ಮಸ್ತ್ ಇಷ್ಟ ಅಂದ್ರೆ ಸುರುಕೆ ಬಂತಾರೆ ಓ ಊರಿಗೆ ಪೋತಾರೆ ಮಾಡ್ಲಿಂಗ್ ದ ಬೇಸದ ಮಿತ್ತ ಜಾಸ್ತಿ ಬ್ಯಾಂಗ್ಳೂರ್ ಡೆಪ್ಪು ನಾವೇ ಬ್ಯಾಂಗ್ಳೂರ್ ಇತ್ತೆ ಇಂಕೊಂಜಿ ಸ್ಟೇಟ್ ಬ್ಯಾಂಕ್ ಪೋಯ್ಲಕ್ಕ ನಿನ್ನ ಮಮ್ಮಿ ಪನ್ಪೇರಿ ಈ ಪತ್ತೂನೆಲ್ಲ ಬರ್ಪೆ ಪೋಪೆ ಅನ್ಸ ಇತ್ತಂಡ ಸೊ ಬ್ಯಾಂಗ್ಳೂರ್ ಇತ್ತೆ ಹಿಂಗೆ ಮಸ್ತ್ ಪಂಡ ಫೆಮಿಲಿಯರ್ ಆತ ನಿಂಗೆ ಪೂರ ಪ್ಲೇಸಸ್ ಲಿಂಕ್ ಒಂಚೂರು ಗೊತ್ತಾತನ್ ಸೊ ಬ್ಯಾಂಗ್ಳೂರ್ ಜಾಸ್ತಿ ಬ್ಯಾಂಗ್ಳೂರ್ಗೆ ಪೋತೆ ಐ ಬೊಕ್ಕ ರೀಸೆಂಟ್ ಆದಿತ್ತ ಕೊಚ್ಚಿ ಕೊಯಂಬತ್ತೂರು ಪೋಂದಿಲ್ಲ ಬಟ್ ಆತ್ ಟೈಮ್ ತಿಕ್ಕೊಂಡಿದ್ಜೆ ಹಿಂಗೆ ಅಲ್ಪ ಸ್ಪೆಂಡ್ ಮಲ್ಪೆರೆ ಶೂಟ್ ಅಂದ್ರೆ ರಿಟರ್ನ್ ಅನ್ಸ. ಈ ಮಾಡ್ಲಿಂಗ್ ಮಾಡೆಲ್ನ ಒಂಚ ಮಾಡ್ಲಿಂಗೇ ಬೇತೆ ಈ ಫೋಟೋ ಶೂಟ್ ಪನ್ಪೇರ್ತಲ್ಲ ಬ್ರ್ಯಾಂಡ್ ಅಂಬಾಸಿಡರ್ ಐ ತರ ಡಿಫ್ರೆಂಟ್ ದಾದ ಎಂಚ ಇರೆಗೆ ಎಂಚ ಎಕ್ಸ್ಪೀರಿಯನ್ಸ್ ಆತಂಡ ಪಂಡ ಇರ್ ದಾದಕ್ಕಿನೊಂದುಲ್ಲರ ಫೋಟೋ ಶೂಟ್ ಮಾಡ್ಲಿಂಗೇ ಬೇತೆ ಈ ಒಂದು ಬ್ರ್ಯಾಂಡ್ ಅಂಬಾಸಿಡರ್ ಒಂಜಿ ಶೂಟ್ಗೆ ಫೋಟೋ ಶೂಟ್ ಮನ್ಪರೆ ಪೋಪರ್ತದೆ ಐತ ಎಕ್ಸ್ಪೀರಿಯನ್ಸ್. ಓಕೆ ಫೋಟೋ ಶೂಟ್ ಪನ್ನದ ಆಗೊತ್ತುಂಡೆ ಅವು ಐಟ ಡಿಪೆಂಡ್ ಆದುಪ್ಪುಂಡು ಒಂಜಿ ಪ್ರಾಡಕ್ಟ್ ಒಂಜಿ ಬ್ರ್ಯಾಂಡ್ ಅಂಬಾಸಿಡರ್ ಅಂದ್ ಉಪ್ಪೇರ್ ಅಕ್ಕುಲ್ ಪಂಡ ಮೇನ್ ಫೇಸ್ ಅದು ಉಪ್ಪೇರ್ ಬಕ್ಕ ಪಿರೋಡ್ ಸೈಡ್ ಆ್ಯಕ್ಟರ್ಸ್ ನಕ್ಕುಲ್ ಉಪ್ಪೇರ್ ಐಟ್ಲ ಪಿರೋಡ್ ಪೋಸ್ಟರ್ಸ್ ಅಕ್ಕುಲ್ ಫೋಟೋ ಶೂಟ್ ನಾರ್ಮಲ್ ಮಲ್ಪನ್ ಸೊ ಮೇನ್ ಇಂಟೆನ್ಷನ್ ಬ್ರ್ಯಾಂಡ್ ಅಂಬಾಸಿಡರ್ಗೆ ಕೊರ್ಪಿತ್ತೆ ಫಾರ್ ಎಕ್ಸಾಂಪಲ್ ಫೇರ್ ಆ್ಯಂಡ್ ಲವ್ಲಿ ಒಂಜಿ ಅಡ್ವರ್ಟೈಸ್ಮೆಂಟ್ ಇರ್ತೂತರ ಇಟ್ ಮೇನ್ ಫೇಸ್ ಫಸ್ಟ್ ಉಪ್ಪೇರ್ ಬಕ್ಕ ಸೈಡ್ ಫುಲ್ ಬೇತ ಫೇಸಸ್ ಉಪ್ಪುಂಡು ಸೊ ಅನ್ಸೇನೆ ಮೇನ್ ಇಂಪಾರ್ಟೆನ್ಸ್ ಫಸ್ಟ್ ಅದಕ್ಲಿ ಮಾತ್ರ ಕೊರ್ಪೇರ್ ಆ್ಯಂಡ್ ಮಾಡ್ಲಿಂಗ್ ಪಂಡ ಇಟ್ಸ್ ನಾಟ್ ಅ ಡಿಫ್ರೆನ್ಸ್ ಇಜ್ಜಿ ಮಾಡ್ಲಿಂಗ್ ಡೀರಿಗೆ ಮಾತ ಬರ್ಪುಂಡು ಫೋಟೋಶೂಟ್ ಬರ್ಪುಂಡು ರನ್ವೇ ಬರ್ಪುಂಡು ಅವು ಏನು ಪಂಡತ್ತೆ ಡಿಫ್ರೆಂಟ್ ಸ್ಟೇಜಸ್ ಉಪ್ಪುಂಡು ಫಾರ್ ಎಕ್ಸಾಂಪಲ್ ಇತ್ತೆ ಕಾಂಪಿಟೇಷನ್ಗೆ ಬೇತೆನೆ ರೂಲ್ಸ್ ಉಪ್ಪುಂಡು ರನ್ವೇದಕ್ಲಿ ಬೇತೆನೆ ರೂಲ್ಸ್ ಉಪ್ಪುಂಡು ಫೋಟೋಶೂಟ್ಸ್ಲ ಸೇಮ್ ಮಾಡೆಲ್ ಪಂಡ ಒಂಜೆ ಮಾಡೆಲ್ ಪಂಡ ಅವು ಉಂದು ಬೇತೆ ಮಾಡೆಲ್ ಅವು ಬೇತೆ ಮಾಡೆಲ್ ಪಂಡ ದಾಲ ಎಜ್ಜಿ ಐಟೆ ಡಿಫ್ರೆಂಟ್ ಕ್ಯಾಟಗರೀಸ್ ಉಪ್ಪು ನಂದಾತೆ ಬಟ್ ಇಂಪಾರ್ಟೆನ್ಸ್ ಕೊರ್ಪುನು ಮೇನ್ ಫಸ್ಟ್ ಇಯರ್ ಉಂತುವೇರ್ ಅಕ್ಲಿಗೆ ಜಾಸ್ತಿ ಬ್ರ್ಯಾಂಡ್ ಅಂಬಾಸಿಡರ್ ಶೋಸ್ ಬಂದಾಗ ಶೋ ಸ್ಟಾಪರ್ ಅಂತ ಬರ್ಪೇರ್ ಲಾಸ್ಟಿಗೆ ಒಂಜಿ ಡಿಸೈನರ್ ನೊಟ್ಟಿಗೆ ಬರ್ಪೇರ್ ಅಕ್ಲು ಶೋ ಸ್ಟಾಪರ್ ಇರ್ನೊಟ್ಟು ಪಾತ್ರದ ಖುಷಿ ಅಂಡ್ ನನಲಾತು ಪಾತ್ರೆ ಉಂಡು ಕಾರ್ಯಕ್ರಮದ ಒಂಜಿ ಎಲ್ಲ ವಿರಾಮ. ಓಕೆ ನೋಡಿದ್ರಲ್ಲ ವೀಕ್ಷಕರೇ, ಈ ದಿನದ ನಮ್ಮ ರೂಪದರ್ಶಿ ಸೌಂದರ್ಯ ದೇವಾಡಿಗ ಅವರ ಒಂದು ಮಾಡ್ಲಿಂಗ್ ಕ್ಷೇತ್ರದ ಹವ್ಯಾಸಗಳನ್ನು ಇನ್ನೂ ಅವರ ಜೊತೆ ಮಾತನಾಡಲಿಕ್ಕಿದೆ. ಕಾರ್ಯಕ್ರಮದಲ್ಲಿ ಒಂದು ಸಣ್ಣ ವಿರಾಮ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್ ಉಡುಪಿ. ವಿರಾಮದ ನಂತರ ಮತ್ತೊಮ್ಮೆ ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಈ ದಿನ ನಮ್ಮ ಜೊತೆಗಿದ್ದಾರೆ ರೂಪದರ್ಶಿ ಸೌಂದರ್ಯ ದೇವಾಡಿಗ ಅವರು ಅವರ ಮಾಡಲಿಂಗ್ ಕ್ಷೇತ್ರದಲ್ಲಿ ಆದಂತಹ ಎಕ್ಸ್ಪೀರಿಯನ್ಸ್ ನಮ್ಮ ಜೊತೆ ಹಂಚಿಕೊಳ್ತಾ ಇದ್ರು. ಅವರನ್ನು ಮತ್ತೊಮ್ಮೆ ಸ್ವಾಗತಿಸೋಣ. ಸೌಂದರ್ಯ ದೇವಾಡಿಗ ಅವರೇ, ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಸ್ವಾಗತ. ನಮಸ್ತೆ. ಈರು ಪಣೊಂದಿತ್ತಾರೆ ಒಂಜಿ ಒಯ್ಕೆ ಪೋಂಡ ಅಂಡಲ್ಲ ಒಂಜಿ ಮೇನ್ ಒಂಜಿ ಪರ್ಸನ್ ಅಕ್ಲೇನೆ ಮಸ್ತ್ ಫೋಕಸ್ ಮಾಡ್ತಾರೆ ಪಂಡೇರು ಇರಗ ಒಂಜಿ ಒಯ್ಟ ಅಂಡಲ್ಲ ಮೇನ್ ಅದು ಮಾಡೆಲ್ ಅವರಿಗೆ ಸಿಕ್ಕದಂಡ ತಿಕ್ಕದಂತ ತಪ್ಪಂಡ ವಿನ್ನಿಂಗ್ ಆಯ್ ಬೊಕ್ಕ ಎನ್ನ ಲೈಫ್ ಮಾತ ಇಟ್ಲ ಯಾನ್ ಶೋ ಸ್ಟಾಪರ್ ಅದು ವರ್ಕ್ ಮಲ್ದ ಅತ್ತ ಫೇಸ್ ಆಫ್ ಒಂಜಿ ಪ್ರಾಡಕ್ಟ್ ಬ್ರ್ಯಾಂಡ್ ಬಗ್ಗೆ. ಸೊ ಹೆವೆನ್ ರೋಸ್ ಇರ್ಪುನಕಲ್ ಅಂಚನೆ ಫಸ್ಟ್ ಆಯ್ನಕ್ ಫೇಸ್ ಅಂದೇ ನಾನು ರೆಕಗ್ನೈಸ್ ಮಂದಿನ ಇಟ್. ಸೊ ಮೇನ್ ಬ್ಯಾನರ್ಸ್ ಅದು ಎನ್ನನೇ ಏನು ಇತ್ತೇನೆ ಅಲ್ಪರ್ದು ಬೊಕ್ಕ ಶೋ ಸ್ಟಾಪರ್ ಲಂಚನೆ ಲಾಸ್ಟ್ ಡಿಸೈನರ್ ನೋಟಿಗೆ ಬರ್ಪೋನ ಅವಡ್. ಸೊ ಇಂಪಾರ್ಟೆನ್ಸ್ ಅವೇ ಅಕ್ಲೆಕ್ ತಿಕ್ಕುನ್ ಪಂಡ ಅವೇ. ಓಕೆ, అయితే ಎಕ್ಸ್ಪೀರಿಯನ್ಸ್ ಏನು చెప్పు అయితే నార్మల్ సైడ్ మోడల్ నక్నే ఎక్స్పీరియన్సే బేతే ಒಂದು ಶೋಸ್ ಟಾಪ್ ಮಾಡೆಲ್ ಪನ್ಪರ అయితే ಎಕ್ಸ್ಪೀರಿಯನ್ಸ್ ಯುನೋ ಲಾಸ್ಟ್ ಬಂದಾಗ ಫಸ್ಟ್ ಬಂದಾಗ ಮಾತ ಮಸ್ತ್ ಜನ ಒಪ್ಪೇರು. ಓಕೆ, ಇರ್ನೊಟ್ಟಿಗೆ ಪಿರೊಂಜಿ ಮಾಡೆಲ್ ಒಪ್ಪೇರು. ಲಾಸ್ಟಿಗೆ ಬಂದಾಗ ಪೂರೆಲ್ಲ ಒಂತುದುಪ್ನಾಗ ಮಿಡಿಲ್ಡ್ ಬಂದಾಗ ಒಂಜಿ ಬೇತನೆ ಅಟೆನ್ಷನ್ ಸಿಕ್ಕಾದುಪ್ನತ್ತೆ. ಸೊ ಅಂಚ ಒಂಜಿ ಖುಷಿ ಬೇತೆ ಇಂಪಾರ್ಟೆನ್ಸ್ ಜಾಸ್ತಿ ಬೊಕ್ಕ ಊಟಿಂಗ್ಲ ಜಾಸ್ತಿ ಉಪ್ಪುಂಡು
ಕ್ರೌಡ್ ಮಸ್ತ್ ಅಪ್ಲೋಸ್ ಉಪ್ಪುನ್ ಬೊಕ್ ಮಸ್ತ್ ಜನ ಜಾಸ್ತಿ ಅದು ಶೋ ಸ್ಟಾಪರ್ ಫೋಕಸ್ ಮಲ್ಪೆ ದಪ್ಪಂಡು ಅಕ್ಕಲ್ನ ಎಕ್ಸ್ಪೀರಿಯನ್ಸ್ ಜಾಸ್ತಿ ಉಪ್ಪುನ್ ಪಂದೊಂಜಿ ಮೈಂಡ್ ಸೆಟ್ ಉಪ್ಪುಂಡತ್ತೆ ಇರು ಪಂಡರ್ ಇರೇಗ ಮಸ್ತ್ ಅವಾರ್ಡ್ ಸಿಕ್ಕದಂಡು ಸುರುತ ಅವಾರ್ಡ್ ಬಗ್ಗೆ ಪಂಡರ್ ಬೊಕ್ಕ ಸಿಕ್ಕಿನ ಅವಾರ್ಡ್ ಬಗ್ಗೆ ದಾಲ ಪಂತಾರೆ ಬೊಕ್ಕ ಓ ಮಾತ ಅವಾರ್ಡ್ ತಿಕ್ಕಂಡ ಐತೆ ಎಕ್ಸ್ಪೀರಿಯನ್ಸ್ ಎಂಚಾಂಡ್ ಫಸ್ಟ್ ಮಿಸ್ ದೇವಾಡಿಗ ಕಮ್ಯುನಿಟಿ ಐರ್ ಬೊಕ್ಕ ಫೇಸ್ ಆಫ್ ಅವೆಂಟ್ರೋಸ್ ಅವಿತ್ತ ಪಂಡತೆ ಯಾನು ಐರ್ ಬೊಕ್ಕ ವೀಕೆನ್ ಅವತಾರೆ ಆಯ್ ಬೊಕ್ಕ ಯಾನ್ ಒಂಚೂರು ಬ್ರೇಕ್ ದತ್ತೋನಿಯ ಕಾಂಪಿಟೇಷನ್ಸ್ ಪೋಯ್ಜನ್ ರೀಸೆಂಟ್ ಅದು ಮಿಸ್ ಸೌತ್ ಇಂಡಿಯಾ ಪೋಯಾನು ಅಲ್ಪ ಚೂರು ಜಾಸ್ತಿ ಪ್ರಾಕ್ಟೀಸ್ ಮಲ್ಪೊಡಿತ್ತು ನಾನು ಚೂರು ಲೈಕ್ ಹಿಂಗೆ ಪಂಡತೆ ಟ್ರೈನರ್ ಇಜ್ಜಿರಿ ಯಾನೇ ಟ್ರೈನರ್ ಆದುಲ್ಲೆತ್ತೆ ಸೊ ಅನ್ಸ ನೆಕ್ಸ್ಟ್ ಯಾನ್ ಪ್ರಿಪೇರ್ ಆವೊಂದುಲ್ಲೆ ಮಸ್ತ್ ಪ್ರಿಪೇರ್ ಆವಡ್ ಚೂರು ಬೇಸಿಕ್ಸ್ ಯಾವ ಜಿರೇಗ್ ಯಾನ್ ಪನ್ಯಕ್ಕ ನೀರಿಗೆ ಇಂಟು ದ್ಯಾಟ್ ಪೋರ್ಟ್ ಪಂಡ ಡೀಪ್ ಇಂಟು ಪೋದು ಬೊಕ್ಕ ಇರ್ ಅಚೀವ್ ಮಲ್ಪರೆ ಫ್ರಂಟ್ ಪೋರ್ಟ್ ಸೊ ಇತ್ತೆ ಉಪ್ಪುನ ಬೇಸಿಕ್ ನಾಲೆಜ್ ಇಂಕ್ ಕಾಂಪಿಟೇಷನ್ ನನ್ನದ ಫ್ಯೂಚರ್ ಕಾಂಪಿಟೇಷನ್ಗೆ ಯಾವ್ದು ಸೊ ಪ್ರಿಪೇರ್ ಆವಡ್ ಈರ್ ಪಂಡರ್ 2020 ಬೊಕ್ಕ ಎಂಕ ಮಸ್ತ್ ಸಕ್ಸಸ್ ತಿಕ್ಕಂಡು ಪಂಡರ್ ಐತ ನಡುಟ್ ಒಂಜಿ ಕೊರೋನಾ ಪನ್ಪುನಲ್ಲ ಇತ್ತನ್ ಇರೆಗ್ ಐತ ಐಡ್ದೆ ದಾದಂಡಲ ಎಫೆಕ್ಟ್ ಆಂಡ ಮಾಡಲಿಂಗ್ ಪೋಪನ ಐತದ ಆ್ಯಕ್ಚುಲಿ ನಾನು ಸ್ಟಾರ್ಟ್ ಆಗಿ ಐಡ್ದೆ ಪನೋಡಿ ನಾನು ಆನ್ಲೈನ್ ಕಾಂಪಿಟೇಷನ್ ಇತ್ತೇನೆ ಫಸ್ಟ್ ತೆಂಕ್ಲೇಗ ಸೊ ಅಲ್ಪ ಕೊರೋನಾಡ್ ಮಾತಿರ್ಲಿ ಇಲ್ಲಡು ಕುಲೋಂದು ಉಪ್ಪುನಾಗ ವಿ ಸ್ಟಾರ್ಟೆಡ್ ಸಮಥಿಂಗ್ ನ್ಯೂ ಅವೇ ಪಂಡ ಒಂಜಿ ಆನ್ಲೈನ್ ಕಾಂಪಿಟೇಷನ್ ಮಂತದ್ದು ಒಂಜಿ ಪೂರೆ ರೆಗ್ಲ ಆನ್ಲೈನ್ ಪಾತಿರ್ಲಕ್ಕ ಒಂಜಿ ಅವಕಾಶ ತಿಕ್ಕಂಡು ಆ್ಯಪ್ ಥ್ರೂ ಸೊ ಅನ್ಸ ವಿ ಹ್ಯಾಡ್ ಅ ನೈಸ್ ಕಾನ್ಸರ್ವೇಷನ್ ಆ್ಯಂಡ್ ಇಟ್ ವಾಸ್ ಅ ವೆರಿ ಗುಡ್ ಕಾಂಪಿಟೇಷನ್ ಪನ್ಪಯ್ಯಾನ್ ವರ್ಲ್ಡ್ ವೈಡ್ ಮಲ್ಪೋಡ್ ಪನ್ಪುನೊಂಜಿ ಇಂಟೆನ್ಷನ್ ಇತ್ತನ್ ಬಟ್ ಅವು ಆಯ್ಜಾಕ್ಲಿಕ್ ಬಿಕಾಸ್ ಆಫ್ ಕೊರೋನಾ ಕೋವಿಡ್ ಸಿಂಪ್ಟಮ್ಸ್ ಎವ್ರಿಥಿಂಗ್ ಆ ಪ್ರೋಟೋಕಾಲ್ಸ್ ಪೂರ ಫಾಲೋ ಮಲ್ಪೋಡಂದು ಅನ್ಸ ಆನ್ಲೈನ್ ಡೇ ಆಂಡವ್ ಸೊ ನೆಕ್ಸ್ಟ್ ಅಕ್ಕಲ್ ಆನ್ಲೈನ್ ಮಲ್ಪುನಂಡಲ್ಲ ಇಟ್ ವಿಲ್ ಬಿ ಅ ವೆರಿ ಬಿಗ್ ಶೋ ಓಕೆ ಸೊ ಕೋವಿಡ್ ಏರೆಗ್ಲ ದಾಲ ಎಫೆಕ್ಟ್ ಮಲ್ದನ್ ಇಟ್ ಜವಿಂಗ್ ಗೊತ್ತುಜ್ಜಿ ಇಟ್ ಮಲ್ದನ್ ಮಸ್ತ್ ಜನಕ್ಕೆ ಅಕ್ಕಲ್ನ ಡೈಲಿ ಲೈಫ್ ಮಸ್ತ್ ಶೇಕ್ ಆತನ್ ಮಾತಿರ್ನಲ್ಲ ಆವಡ್ ಬಕ್ಕ ಒಂದುಲ ಲೈಕ್ ನಮ್ಮ ಪ್ರೈಸ್ ಇನ್ಕ್ರೀಸ್ ಆತಂಡ್ ಪೂರ ಇಕ್ಕಲು ಇತ್ತ ಮಸ್ತ್ ಜಾಸ್ತಿ ರೇಟ್ ಅವು ಬುರ್ದು ಬೇಟ ಮಾರ್ಲಿಂಗ್ ವಿಷಯ ಕಾಂಪಿಟೇಷನ್ ಮಲ್ಪರ ಆವೊಂದಿತ್ತು ಪೂರೆ ರೆಗ್ಲ ಆನ್ಲೈನ್ ಡೇ ಮಲ್ಪುನ ಒಂಜಿ ಅವಕಾಶ ತೆಕ್ಕ ಸೊ ಮಾಡೆಲ್ಸ್ ಮಕ್ಳಿಗೆ ಅವೇನು ಯೂಟಿಲೈಸ್ ಮಲ್ಪುನ ಒಂಜಿ ಅಪರ್ಚುನಿಟೀಸ್ ಇತ್ತಂತ ಪನ್ಪಯ ಅನ್ನೋದು ಇರ ಆನ್ಲೈನ್ ಕಾಂಪಿಟೇಷನ್ ಕೊಡ್ತಾರೆ ಪಂಡರ್ ಆನ್ಲೈನ್ ಕಾಂಪಿಟೇಷನ್ ಸುರು ಆನ್ಲೈನ್ ಕಾಂಪಿಟೇಷನ್ ಕೊರೆ ರೈಟ್ ಪ್ರೈಸ್ ಸಿಕ್ಕನೇರೆ ಅವೇ ಮಿಸ್ತೇವಡಿಗ ಸ್ಟಾರ್ಟ್ ಮಲ್ತಿನ ಮಿಸ್ತೇವಡಿಗ ಕಾಂಪಿಟೇಷನ್ ಪನ್ಪುನ ಯಾನ ಮಾಡ್ಲಿಂಗ್ ಸೊ ಅವು ಆನ್ಲೈನ್ ಎತ್ತೀನಿ ನಮಗೆ ಸೆಕೆಂಡ್ ಒನ್ ಆಫ್ಲೈನ್ ಎತ್ತೀನಿ ಫೇಸ್ ಆಫ್ ಅವೆಂಟ್ರೋಸ್ ಸೊ ಅಲ್ಪರ್ದು ಬೊಕ್ಕ ಪೂರ ಆಫ್ಲೈನ್ ಎತ್ತೇನೆ ಆನ್ಲೈನ್ ಇತ್ತು ನಾವು ಒಂಜೆ ಕೊರೋನಾ ಟೈಮ್ ಮಾಡತ್ತೇನೆ ಆನ್ಲೈನ್ಲ ಅವ್ನು ಆಫ್ಲೈನ್ ಪಂಡ ಪಿದಾಯ್ಡ ಮನ್ಪುನ ದಾದ ಡಿಫ್ರೆಂಟ್ ತಾನೆ ಆನ್ಲೈನ್ ಡಿಪೆಂಡ್ ಅದಾವ ಗೊತ್ತುಂಡೆ ನೆಟ್ವರ್ಕ್ ಇಶ್ಯೂಸ್ ಮಾತಿತ್ತು ನಮಕ್ ಪೂರ ಒಂದೆಲ್ಲ ಫೇಸ್ ಮಲ್ಪರ್ ಮಸ್ತ್ ಕಷ್ಟ ಅಂತ ಪೂರ ವೀಡಿಯೋಸ್ ಪೂರ ಹಾಕ್ಲಿಕ್ಕೆ ನಮ್ಮ ಆನ್ಲೈನ್ ಥ್ರೂ ಕೊಡೋಡಿತ್ತು ಜಡ್ಜ್ಮೆಂಟ್ ಮಲ್ಪಂದಲ್ಲಿ ವೀಡಿಯೋ ತೂ ಜಡ್ಜ್ಮೆಂಟ್ ಮಲ್ಪೊಂದಿರ್ತೇವೆ ಬಟ್ ಆಫ್ಲೈನ್ ಆಡ ಫೇಸ್ ಟು ಫೇಸ್ ಆತೆ ಆಬ್ವಿಯಸ್ಲಿ ಈ ರೇಂಜ ಪಾತಿರೋದಾದಂದು ಎದುರು ತೂದೆ ಹಾಕ್ಲಿ ಜಡ್ಜ್ ಮಲ್ಪನೊಂಜಿ ಅವಕಾಶ ಒಪ್ಪನ್ ಸೊ ಆ್ಯಕ್ಚುಲಿ ಆಫ್ಲೈನ್ ಬೆಸ್ಟ್ ಕಂಪೇರ್ ಟು ಆನ್ಲೈನ್ ತಪ್ಪಂಡಿರೆಗ್ ಆನ್ ಸ್ಟೇಜ್ ಫಿಯರ್ಲ ಪೋಪುಂಡಿರೆಗ್ ಆಫ್ಲೈನ್ ಆಡಿ ಇರ ಕ್ಯಾಮ್ರಾಡ್ ಇರ್ನ ಮೋನೆ ತೂದೆ ಪಾತಿರೋಲಿ ಆಫ್ಲೈನ್ ಅನ್ಸತ್ತಿರ್ ಮಾತಿರ್ನ ಮೋನೆ ತೂದ್ ಪಾತಿರೋಡು ಅಪ್ಪನ್ ಸೊ ಅಲ್ಪ ಒಂಚೂರು ಜಾಸ್ತಿ ಸ್ಟಡಿ ಆಪರ್ ಪನ್ಪುನ ಎನ್ನ ಲೆಕ್ಕ ಆಫ್ಲೈನ್ ಇಸ್ ಬೆಟರ್ ಇದು ಆಫ್ಲೈನ್ಗೆ ಪಂಡ ಮಾಡಲಿಂಗ್ ಕಾಂಪಿಟೇಷನ್ ಪೋಪರ್ ಟ್ರೈನರ್ ನಕುಲು ಇಪ್ಪೇರು ಅಲ್ಪ ನಿಕಲೆಗ್ ಅಲ್ಪ ಟ್ರೈನರ್ ನಕುಲು ಎಂಚ ನಿಕಲೆನ್ ಟ್ರೈನ್ ಮಲ್ಪೇರು ಅವೇ ಗ್ರೂಮಿಂಗ್ ಪಂಡ ಅವೇ ವಾಕ್ ಎಂಚ ಮಲ್ಪುನು ಬೊಕ್ಕ ಬೇಸಿಕ್ ಮೇಕಪ್ ಮಲ್ಪುನ ಅವಡು ಹೇರ್ ಸ್ಟೈಲ್ ಮಲ್ಪುನ ಅವಡು ಒಂಜಿ ಸ್ಟೈಲಿಂಗ್ ಮಲ್ಪುನ ರೀತಿ ಸೀರೆಗೆ ಒಂಜಿ ಔಟ್ಫಿಟ್ಗೆ ಓ ಟೈಪ್ದ ಜ್ಯುವೆಲ್ರಿ ಸೂಟ್ ಆಪುಂಡು ಅವು ಪೂರ ನಮಗೆ ಕಲ್ಪದು ಕೊರ್ಪೇರು ದಪ್ಪ ನಮ್ಮ ಇಲ್ಲಡುಪ್ಪುನ ನಮಗೆ ಒಂಜಿ ಒಟ್ಟರೆ ಸೋತಿಕ್ಕು ನಾವು ಪಾಡೋನ್ ಪೋಪ ಬಟ್ ಮಾಡ್ಲಿಂಗ್ ಡ್ಯಾನ್ಸ್ ಅತ್ತು ಈರೇನು ತೂದು ಪಿರ ಬೇತಕ್ಕುಲ್ ಕಲ್ಪೋಡು ಸೊ ಅಂಚ ಇನ್ಸ್ಪೈರ್ ಮಲ್ಪುಲಕ ಲುಕ್ ಉಪ್ಪೊಡು ಪಂಡ ಈರ ಎಂಚ ಡ್ರೆಸ್ಅಪ್ ಮಲ್ಪರು ಅಲ್ಪ ತುಯರ ಬೈದಿನಕ್ಕುಲು ಅವಿನ ಕಾಪಿ ಮಲ್ಪೇರು ನೆಕ್ಸ್ಟ್ ಮಾಡೆಲ್ ಅಂತೂ ಕಲ್ಪೇರು ಗೊತ್ತಾಂಡ ಇತ್ತೀರ ಒಂಜಿ ಡ್ರೆಸ್ಸಿಂಗ್ ಇತ್ತು ಒಂಜಿ ಫಿಲ್ಮ್ ಆ್ಯಕ್ಟರ್ ಮಲ್ತಿನ ಅವೇನು ಈ ಡ್ರೆಸ್ ಇಂಚನೆ ಅನ್ ಸ್ಟೈಲ್ ಮಲ್ಪೋಡು ಎನ್ನ ಮದ್ಮೆಗೆ ಇಂಚನೆ ಅಲ್ಲ ಮದ್ಮೆಗೆ ಇಂಚನೆ ಅಂಚನೆ ಮಲ್ಪೋಡು ಅಂಚ ಮೈಂಡ್ ಸೆಟ್ ನಮ್ಮನ್ ತೂನಗಲ್ ಅಕ್ಲೆ ಬಾರೋಡು ಪನ್ಪುನ ಪುರತ್ ಕಲ್ಪದು ಕೊರ್ಪೇರು ನಮಕ್ ಒಂಜಿ ಮೇನ್ ಒಂಜಿ ಮಾಡೆಲ್ ಅವಡಂಡ ಅಕಡೆ ಏನ ಮಾತ ಒಂಜಿ ಕ್ವಾಲಿಟಿ ಇಪ್ಪೊಡು ಪಂಡ ಮಾಡೆಲ್ ಮಾತೆರೆಗ್ಲ ಆಯ್ರ ಆಪುಜ್ ಫಸ್ಟ್ ಆಫ್ ಆಲ್ ತಪ್ಪಂಡ ಇರೆಗ್ ಡೆಡಿಕೇಶನ್ ಪನ್ಪುನ ಮೇನ್ ಅವು ಪಂಡ ಇರೆಗ್ ಪ್ಯಾಷನ್ ಉಪ್ಪೊಡೈಟ್ ಪೊಕ್ಕಡೆ ಪೂರೆಲ್ಲ ಮಾಡೆಲ್ ಆಪೇರು ಪಂದು ಪೂರ ಮಾಡೆಲ್ ಆಯ್ರ ಆಪುಜ್ ಒಂಜಿ ಮಾಡೆಲ್ ಪಂಡ ದಾದೊಂದು ಗೊತ್ತುಪ್ಪುಡು ಅವು ದಾಯ್ ನಮ್ಮ ಮಾಡೆಲ್ ಆವೊಂದುಲ್ಲ ಅನ್ಲ ಗೊತ್ತುಪ್ಪುಡು ಸೊ ಬ್ಯೂಟಿ ಇತ್ತುಂಡ ಪೂರೆ ಪಂಡ ಬ್ಯೂಟಿ ಇಸ್ ನಾಟ್ ಇಂಪಾರ್ಟೆಂಟ್ ಕೆಲವು ವಿಷಯ ನಮ್ಮ ಕಾನ್ಫಿಡೆಂಟ್ ಲೆವೆಲ್ ಉಪ್ಪೊಡು
ಬೊಕ್ಕ ನಮಕೈತ ವರ್ಕ್ ಬ್ಯಾಲೆನ್ಸ್ ಮಲ್ಪರೆಲ್ಲ ಗೊತ್ತುಪ್ಪುಡು ಪಂಡ ಎನ್ನ ಕಾಲೇಜ್ ಪ್ಲೇಸ್ ಏನ ಮಾಡ್ಲಿಂಗ್ ಆಯ್ನ ಇರ್ತದೆ ಅತ್ರಿಂಗ್ ರಡ್ಡೆಲ್ಲ ಒಂಜೋಲಕ್ಕ ಬ್ಯಾಲೆನ್ಸ್ ಮಲ್ಪ ಸೊ ಪೂರ ಇಂಪಾರ್ಟೆಂಟ್ ಆಪುಂಡು ಅನ್ಸ ಇಟ್ಸ್ ವೆರಿ ಇಂಪಾರ್ಟೆಂಟ್ ಪೂರೇರೆಗ್ಲ ಮಾಡೆಲ್ ಆಯ್ರ ಆಪುಜಿ ಎನ್ನ ಪ್ರಕಾರ ಮಾಡೆಲ್ ಆಪು ನಕ್ಕಲು ಅಕ್ಕಲ್ನ ಸ್ಟ್ಯಾಮಿನಾ ಅವಡ್ ಅಕ್ಲ ಕಾನ್ಫಿಡೆಂಟ್ ಲೆವೆಲ್ ಅದು ಪೂರ ಅಕ್ಲ ಅಂಡರ್ಸ್ಟ್ಯಾಂಡ್ ಮಂತದ್ದು ಅಕ್ಕುಲೆ ಎನ್ನೋಡು ಕ್ಯಾನ್ ಐ ಬಿ ಅ ಮಾಡೆಲ್ ಕ್ಯಾನ್ ಐ ಇನ್ಸ್ಪೈರ್ ಪೀಪಲ್ ಪನ್ಪುನೊಂದು ಥಾಟ್ ಅಕ್ಲ ಮೈಂಡ್ ಉಪ್ಪೋಡು ಈಗ ಪ್ರತಿಯೊಂದು ಕ್ಷೇತ್ರ ಪುಂಡಲ್ಲ ನೆಗೆಟಿವ್ ಕಮೆಂಟ್ ಇಪ್ಪುಂಡೆ ಈರು ಪಂಡರೆ ಯಾನ್ ದಾಲ್ ಇತ್ತು ಎಂಕು ಝೀರೋ ಕಾನ್ಫಿಡೆಂಟ್ ಇತ್ತು ಪಂಡರೆ ಇತ್ತೆ ಝೀರೋ ಕಾನ್ಫಿಡೆಂಟ್ ಇಪ್ಪನಗಲ್ಲ ಇತ್ತೆ ಫುಲ್ ಕಾನ್ಫಿಡೆಂಟ್ ಇಪ್ಪನಗಲ್ಲ ಇದಕ್ಕೆ ಎಂಚ ಫೀಲ್ ಆವೊಂದುಂಡು ಅವೇ ಎನ್ನ ಜರ್ನಿ ಅಂಚೆ ಎತ್ತನ್ ಸೊ ಬಿಕಾಸ್ ಸಕ್ಸಸ್ ತಿಕ್ಕೊಂಡ್ ಪೋನಾಗಿರೋ ಕಾನ್ಫಿಡೆಂಟ್ ಲೆವೆಲ್ ಎನ್ಕ ಒಂದು ಆಪುನೆ ನಡ್ದು ಪನ್ಪುನೊಂದು ಧೈರ್ಯ ಉಪ್ಪುನ್ ನಮ್ಮೊಲೆ ನಮ್ಮ ಮಿತ್ತು ನಮಕ್ಕೆ ಕಾನ್ಫಿಡೆಂಟ್ ಫಸ್ಟ್ ಎಪ್ಪುಜ್ ಕಾನ್ಫಿಡೆಂಟ್ ಲೆವೆಲ್ ಎಂಚ ಬಿಲ್ಡಪ್ ಪಂಡ ಈ ಸ್ಟೇಜ್ ಗೊರಪ್ಪೋನಾಗ ಪೂರ ಅಪ್ರಿಷಿಯೇಟ್ ಮಲ್ಪೇರು ಸೆಕೆಂಡ್ ಟೈಮ್ ಪೋನಾಗಲ್ಲ ಐದು ಜಾಸ್ತಿ ಅಪ್ರಿಷಿಯೇಟ್ ಮಲ್ಪ ಅಪ್ಪಾಗ ಏನ ಉಲಾಯಿರ್ದಿರಿಗೆ ಆಪುನ್ ದೇರ್ ಇಸ್ ಸಮಥಿಂಗ್ ಪೊಟೆನ್ಷಿಯಲ್ ಇನ್ ಮೀ ಐ ಕ್ಯಾನ್ ಡು ಮೋರ್ ಬೆಟರ್ ಅಂತ ಅನ್ಸ ಎನ್ನ ಕಾನ್ಫಿಡೆಂಟ್ ಲೆವೆಲ್ ಇನ್ಕ್ರೀಸ್ ಆನ್ ಇರು ಮಾಡಲಿಂಗೇ ಚೂಸ್ ಮಲ್ಪರಿಗೆ ಮೇನ್ ರೀಸನ್ ಅದೇ ಇಟ್ ಇಸ್ ಅ ಫನಿ ಕ್ವಶನ್ ತಾಯಿ ಗೊತ್ತುಂಡೆ ಎನ್ನ ಪೊಪ್ಪೆಂಗೆ ಸೌಂದರ್ಯ ಅಂದು ಪುದರ್ದಿರುತ್ತೀರಿ ಸೌಂದರ್ಯ ಮೀನ್ಸ್ ಬ್ಯೂಟಿಫುಲ್ ಬೊಕ್ಕ ಮಾತಿರ್ಲಿಂಕ್ ಬ್ಯೂಟಿ ಕ್ವೀನ್ ಅನ್ಸ ಪೂರ ಟೀಸ್ ಮಂತೊಂದಿರ್ತಾರೆ ಅವೇ ಎಲ್ಲಿಯಪ್ನಾಗ ಸೊ ಯಾನ್ ಇಲ್ಲಡ್ಬೋದು ಏಪಲ್ ಅವೇನೇಪ ಅನ್ಪೀರ್ ದಾ ಹಿಂಗೆ ಸೌಂದರ್ಯನ ಪುದರ್ದಿರ್ತೀನಿ ಪೂರ ಹಿಂಗೆ ಅವೇನೆ ಮಕ್ಕರ್ ಅಂತಂದಲ್ಲ ಅನ್ಸದ ಅದನ್ನ ಪಪ್ಪ ವೈ ಕಂಟ್ ಯು ಟ್ರೈ ಇನ್ ದಟ್ ಸೇಮ್ ಥಿಂಗ್ someone is saying negative about ಅವು ನೆಗೆಟಿವ್ ನೀರು ಪಾಸಿಟಿವ್ ಮಲ್ಪಲ್ಲ ಅಂತ ಸ್ವಲ್ಪ ಹೀರೋಯಿನ್ ಆವಲಿ ಅತ್ತೆ ಪೂರ ಮಕ್ಕರ್ ಅಂತಂತಾರೆ ಅವೇನೇನು ಹೀರೋಯಿನ್ ಆಪೆಪ್ಪ ಅಂದು ಆತ ಮಾಡೆಲ್ ಆಪೆಪ್ಪ ಅಂದು ಏನು ಅನ್ಸ ಟರ್ನ್ ಮಾಡ್ತೀನಿ ಸೊ ನೆಗೆಟಿವ್ನು ಪಾಸಿಟಿವ್ದಾಗ ಟರ್ನ್ ಮಾಡ್ತೇನೆ ನನ್ನ ಲೈಫಲ್ಲಿ ಓಕೆ ಇರು ಮಾಡೆಲ್ ಪನ್ಯದಾಗ ಇರ್ನ ಊರ್ದಕ್ಲೆ ಪೂರ ಗೊತ್ತಾದಿಪ್ಪು ಮಾಡೆಲ್ ಪಂತ ಇರ್ನ ಕೈತಲ್ಲಿ ಎರಡ ಜೋಕುಲು ಕಲ್ಪರ ಅಕ್ಕ ಎಂಕೆ ಇಂಚ ವಾಕಿಂಗ್ ಮಲ್ಪರ ಕಲ್ಪ ಕೊಡ್ಲಿ ಅಲ್ಪ ಎಂಚಿನ ಕ್ವಶನ್ ಕೇನ್ವೇರ ಎಂಕಲೆ ಕೊಂಚೂರು ಪನ್ಪರ ಕೇನೊಂದು ಜೋಕುಲು ಮಸ್ತ್ ಜನ ಸೋಷಿಯಲ್ ಮೀಡಿಯಾಡ್ ಕೇನ್ವೇರ ಪಂಡ ಇವನು ಕಮ್ಯುನಿಟಿಡ್ ಎಂಕಲ್ನೊಟ್ಟಿಗೆ ಒಂಜು ಕಾಂಪಿಟೇಷನ್ ಗೊಂಜು ಪೊನ್ನಿತ್ತಲ್ ನಮ್ಮೊಟ್ಟಿಗೆ ಸೊ ಇತ್ತೆ ಎನ್ನ ಸಕ್ಸಸ್ ತೂದು ಶಿ ಟೇಕ್ಸ್ ಮೀ ಆಸ್ ಅನ್ ಇನ್ಸ್ಪೈರ್ಡ್ ಪರ್ಸನ್ ಸೊ ಈ ಆಲ್ ಪನ್ಪಲ್ ಈರಿಂಗ್ ಮಸ್ತ್ ಇನ್ಸ್ಪೈರ್ ಮಲ್ಪರು ಈರಿಂಗ್ ಕಲ್ಪಲ್ ಎಂಚ ವಾಕ್ ಮಲ್ಪುನು ಎಂಚ ಕ್ವಶನ್ ರೌಂಡ್ ಪರ ಎಂಚ ಅಪ್ಪುಂಡು ಸೊ ಶಿ ರಿಯಲಿ ಗೆಟ್ಸ್ ಮೋಟಿವೇಟೆಡ್ ಬಿಟ್ ಬೈ ಮೀ ಸೊ ಯಾನ್ ಎಂಚ ಉಪ್ಪುಡಪ್ಪಾಗ ಯಾನ್ ಜಾಸ್ತಿ ನಾಲೆಜ್ ಜಾಸ್ತಿ ಪುಡಬಕ ಇಂಕ್ ಜಾಸ್ತಿ ಗೊತ್ತುಪ್ಪುಡು ಪೂರ ವಿಷಯ ಸೊ ಅಲೆ ಕಲ್ಪನಾಗ ಯಾನ್ಲ ಕಲ್ಪ ಜಾಸ್ತಿ ಪನ್ಪುನೊಂದು ಸೊ ಯಾನ್ ಅಲ್ಲಿಗೆ ಮೋಟಿವೇಟ್ ಮಲ್ತಿಲಕ್ಕನ್ ಮಸ್ತ್ ಜನಕ್ಕೆ ಮೋಟಿವೇಟ್ ಮಲ್ಪೊಡು ಪನ್ಪುನೊಂಜು ಇಂಕ ಆಶೆ ಸೊ ಯಾ ಇಟ್ಸ್ ನಾಟ್ ಲೈಕ್ ಜಸ್ಟ್ ಇಂಕೊಂಜ್ ಹ್ಯಾಪಿನೆಸ್ ತಿಕ್ಕುನಂದು ಏನಾರ್ದು ಬೇತಕ್ಲೆ ಹೆಲ್ಪ್ ಔಟ್ ಪನ್ಪುನಲ್ಲ ಇಂಕೊಂಜ್ ಇಂಟೆನ್ಷನ್ ಉಂಟು ಈರು ಒಂಜಿ ರಡ್ಡು ಪಾತೆರ ಬಂದಾಗ ಸೋಷಿಯಲ್ ಮೀಡಿಯಾ ಬರ್ತಂಡೆ ಇರ್ನ ಲೈಫ್ ಸೋಷಿಯಲ್ ಮೀಡಿಯಾ ಎಂಚಿನ ಟರ್ನಿಂಗ್ ಪಾಯಿಂಟ್ ಕಾಣತ್ತೇನೆ ಸೋಷಿಯಲ್ ಮೀಡಿಯಾ ಯಾನ್ ಸೋಷಿಯಲ್ ಮೀಡಿಯಾ ಪರ್ಸನ್ ಎತ್ತು ಎಂಕ್ ಸೋಷಿಯಲ್ ಮೀಡಿಯಾ ಟೈಮ್ ಸ್ಪೆಂಡ್ ಮಲ್ಪುನ ಮಸ್ತ್ ಲೀಸ್ಟ್ ಯಾನ್ ಸೊ ಇಟ್ಸ್ ಜಸ್ಟ್ ಆ್ಯನ್ ಪಾರ್ಟ್ ಆಫ್ ಮಾಡ್ಲಿಂಗ್ ಅಂತ ಪನ್ಪಯ್ಯಾನ್ ಇಟ್ಸ್ ನಾಟ್ ಮಾಡ್ಲಿಂಗ್ ಸೋಷಿಯಲ್ ಮೀಡಿಯಾ ಇರಿಗೆ ಇಂಪಾರ್ಟೆಂಟ್ ಆಯ್ಪಂದ ಇಂಚಿನಲ್ಲಿ ಒಂಜಿ ಉಂಡು ಲೈಕ್ ಆಪರ್ಚುನಿಟೀಸ್ ಉಂಡು ಪಂದು ಜನಕ್ಲೆ ಗೊತ್ತು ಮಲ್ಪರ ಮಾತ್ರ ಇಂಪಾರ್ಟೆಂಟ್ ಆದು ಬಟ್ ಅವೇ ಸೋಷಿಯಲ್ ಮೀಡಿಯಾ ಇರ್ ಮಾಡ್ಲಿಂಗಿಗೆ ಯೂಸ್ ಮಲ್ಪರ ಎನ್ನ ಪ್ರಕಾರ ಇಟ್ಸ್ ನಾಟ್ ಗುಡ್ ಪನ್ಪಯ್ಯಾನ್ ಸೊ ಸಮ್ವೇರ್ ಪೀಪಲ್ ಶುಡ್ ರೀಚ್ information not that they should learn from it ansa panda tada panpun avene life andre etonu uch panpun en social media ne life pand etonu ver kelaver social media etina pura correct for example ten shock mal pidadve so undu ena lifestyle and ennu naku leto janole that is not my lifestyle yan off screen betane uppayan so you should go into that ಅಕ್ಕಲ್ನಲ್ಲ ಆಫ್ ಸ್ಕ್ರೀನ್ ಲೈಫ್ ಎನ್ಸೊಪ್ಪು ನಾವು ಮೇನ್ ನಮಕ್ ಆನ್ ಸ್ಕ್ರೀನ್ ಲೈಫ್ ಮಾತಿರ್ನಲ್ಲ ಇಟ್ ಈಸ್ ಆ್ಯಕ್ಟಿಂಗ್ ಕಡೆಕಾದು ಮಾಡಲಿಂಗ್ ಕ್ಷೇತ್ರಗೂ ಬರ್ರಿಗೆ ಇಂಟ್ರೆಸ್ಟ್ ಇಪ್ಪನ ಪೊನ್ನಲೆಗೆ ಇರ್ದಾದ ಪನ್ಪರ್ ಆಲ್ವೇಸ್ ವೆಲ್ಕಮ್ ಮಾಡಲಿಂಗ್ ಲೈಫ್ ಬಂದಾಗ ಫಸ್ಟ್ ಮೈಂಡ್ ಇರ್ದಿವ್ರದಾದಪ್ಪ ಅಂಡ ಇರೇಗ ನಿಜಲ್ಲಿ ಇಂಟ್ರೆಸ್ಟ್ ಉಂಡಾಯ್ತು ದಪ್ಪಂಡ ಇಂಟ್ರೆಸ್ಟ್ ಇಜ್ಜಂದು ಇರು ಬತ್ತದ್ದು ಮೂಲ ಸಫರ್ ಆಪಿನಿರ್ದು ಇರು ಐತ ಬಗ್ಗೆ ನಾಲೆಜ್ ಇತ್ತದು ಬರ್ಪುನಕ್ಕೆ ಮೋರ್ ವ್ಯಾಲ್ಯೂ ಉಪ್ಪುನ್ ಪನ್ಪೈ ಅಂಡ್ ವೆಯ್ಟೇಜ್ ಜಾಸ್ತಿ ಉಪ್ಪುನ್ ಕಡೆಕಾದ ಎರೆಗಾಂಡಲ್ಲ ಥ್ಯಾಂಕ್ಸ್ ಪಂಡ್ರಿಗೆ ತನ್ನ ಪನಲಿ ಎನ್ನ ವೆಲ್ ವಿಶಸ್ ನಕ್ಲಿಗೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಪನ್ಪೈನ್ ಕಾರ್ಯಕ್ರಮ ಬತ್ತಿನ ಇರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ನನಲಾತ್ ಇರೆಗ ಅವಾರ್ಡ್ ಸಿಕ್ಕಡ್ ಇರ್ನ ಮಾಡಲಿಂಗ್ ಕ್ಷೇತ್ರಡು ಇರು ಉತ್ತಮ ಸ್ಥಾನಗು ಪೋಲೆ ಪಂದ್ ವೀಕ್ಷಕರು ಬೊಕ್ಕ ಸ್ಪಂದನ ಟಿವಿ ಕಡೆ ಆಶಿಸಾವೆ ಕಾರ್ಯಕ್ರಮ ಬತ್ತಿನಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ನೋಡಿದ್ರಲ್ಲ ವೀಕ್ಷಕರೇ ನಮ್ಮೂರಿನ ತುಳುನಾಡಿನ ರೂಪದರ್ಶಿ ಸೌಂದರ್ಯ ದೇವಾಡಿಗ ಅವರ ಮಾಡಲಿಂಗ್ ಕ್ಷೇತ್ರದಲ್ಲಿ ಏನೆಲ್ಲ ಎಕ್ಸ್ಪೀರಿಯನ್ಸ್ ಆಗಿದೆ ಅಂತ ನಮ್ಮ ಜೊತೆ ಹಂಚಿಕೊಂಡ್ರು. ಅವರು ಮಾಡಲಿಂಗ್ ಕ್ಷೇತ್ರದಲ್ಲಿ ಇನ್ನಷ್ಟು ಉತ್ತಮ ಸಾಧನೆ ಮಾಡಲಿ ಅಂತ ನಾವು ಆಶಿಸ್ತೇವೆ. ಮುಂದಿನ ವಾರ ಮತ್ತೊಂದು ಸಾಧಕಿಯ ಜೊತೆ ನಿಮ್ಮ ಮುಂದೆ ನಾನು ಬರ್ತೇನೆ. ಅಲ್ಲಿವರೆಗೂ ನೋಡ್ತಾ ಇರಿ ಸ್ಪಂದನ.
ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್ ಉಡುಪಿ.